ಇತ್ತೆ ಬಲೆ ತೋಜೊಂದುಂಡಾ ನೆಟ್ವರ್ಕ್ ತೋಜೊಂದುಂಡಾ ನೆಟ್ವರ್ಕ್ ತಿಕ್ಕೊಂದಿತ್ತಿಜ್ಜಿ ಐಕ್ ಪಿರ ಪೋಯಿನಿ ಸಾರಿ ಇತ್ತೆ ತೋಜೊಂದುಂಡಾ ಬನ್ನೆ ಲೈಕ್ ಅತ್ಯ ನೆಟ್ವರ್ಕ್ ತಿಕ್ಕೊಂದಿಜ್ಜಿಗೆ ತೋಜೊಂದಿತ್ತಿಜ್ಜಿಗೆ ಐಕ್ ರಿಟರ್ನ್ ಬೋದು ಬರ್ತೀನಿ ಅರ್ಧ ಅರ್ಧ ತೋಜೊಂದಿತ್ತೀನಿ ರೇಂಜ್ ಇಜ್ಜದಾದನ ಅಂದು ಯಾ ನೆಟ್ ಪಾಡ್ದೆ ಕಡು ಆಂಡಲ ಪೂಂದ ಆಪಿನ್ಯಾ ವಿತ್ತೆ ಪೂರ ಉಂದಾದುಂಡತ ಮಸ್ತ್ ಪ್ರಾಬ್ಲಮ್ ಆತೈತೆ ನೆಟ್ ಪೋಪುಲು ಎಕ್ಕೈಡ್ ಬ್ಲರ್ ಇತ್ತಲು ಇತ್ತೆ ಕರೆಕ್ಟ್ ಆಂಡ ಯಾಕಡೆ ಸಡನ್ನೇ ಒಂಜಿ 30 ಜನ ಬತ್ತಿತ್ತೀರಿ ಮಾರೇದಿ ಸ್ಟಾರ್ಟಿಂಗ್ ಬತ್ತಿತ್ತೀರಿ ಒಂದು ಸಬ್ಬಾನ್ 2-3 ದಿನ ಟೈಮ್ ಮಣ್ಣು ಮೋನ ಆಪುಂಡು ಇನಿ ಲೈವ್ ಪೋಲೆ ಬಂಡೇರು ಇನಿ ಅಂಕ್ ಲಾಂಗ್ ವೀಡಿಯೋ ಪಾಡ್ರೆ ಬಂದಿತ್ತೇರು ಈರೊಂಜಿ ಮಲ್ಲ ಲಾಂಗ್ ವೀಡಿಯೋ ಪೋಡ್ಲೆ ತುಕ ಅಂದು ಅಂದಾದ ಮಲ್ಪುನಿ ಇಂಕ್ ಪಾಡ್ ನೆಂಚಿನ ಪಾಡು ಇಲ್ಲಡ್ದಾದ ಬಂಗುಡದ ಪುಳಿ ಮುಂಚೆ ಮಂತೆ ಅವು ಪುರ ಮಂತಿಸಿ ಇಂಕ್ ಪಾಡಾಂಡ ಬೇತ ಸ್ಪೆಷಲ್ ದಾಲ ಮಲ್ಪುನಾಗ ಪಾಡು ಅಂಚನ ಮನ್ಪುನಿ ಎಂಚ ಇತ್ತೆಂಡ ಜಾತ್ರೆ ಯಾನ್ ಜಾತ್ರೆ ಪೋತುಜಿ ಮಾಮಿ ಮಾಮಿ ಬಡಾ ಅಪ್ಪಡು ದಾಲ ಉಂಡ ದಾಲಜ್ಜಿ ಲೈಕ್ ಕೊರ್ಲೆ ಕೂಡ ರೆಡ್ಡ ಎನ್ನೆ ಕಡೆ పోయి ನಿಕಲೆ ಬನ್ನಿ ಇಜ್ಜಿಂದು ಐಕೆ పోయింది ಲೈಕ್ ಡನ್ ಥ್ಯಾಂಕ್ ಯು ದೇ ಆನ್ ಬೈಜ್ಜಿ ಜನರು ಅಂದೆ ಫ್ಯಾಮಿಲಿದಾಗ ಮತ್ತೆ ಪೋತೇರು ಪೋದು ಬೈದಿರಿ ಆನೆ ಪೋತು ಜಿ ಸರ್ತಿ ದಾದ ಶೋಭಾ ಮನು ವನಿತಾ ಪುರ ಬಲೆ ಬಲೆ ಮತ್ತೆ ವಾ ಜಾತ್ರೆ ಉರ್ವದ ಅಡೆಗೆ ರಕ್ಷಿತ ಬತ್ತಿತ್ತಲ್ ಉರ್ವದ ಜಾತ್ರೆಗೆ ರಕ್ಷಿತ ಬತ್ತಿತ್ತಲ್ ಸ್ಟೇಜ್ ಇತ್ತಲ್ ಓಕೆ ತೂಯ ಯಾನು ಮೆಟ್ ಮೊಬೈಲ್ ಬತ್ತಿತ್ತಲ್ ಈರು ದಾನಿ ಮೂಲೆ ಯಾನ್ ಮೂಲೆ ಎಂದು ಅಂಡರ ಗಾಲ ಇಜ್ಜತೆ ಕ್ಲೋಸ್ ವೀಡಿಯೋ ಮಂತ್ ನಾನು ಬಕ ಏರೇ ಬೋಡು ಕಿರಿಕಿರಿ ಮಾಮಿ ನಾಗವೆಲ್ಲಕ್ಕ ಅವರ ಮಾತೆರೆದು ಸಬ್ಸ್ಕ್ರೈಬ್ ದಕ್ಕಲೆಗ್ ಡ್ಯಾನ್ಸ್ ಮಾಡಿದ್ದು ತುಜಪಾಲೆ ರಿಜ್ಜಾಯ್ತು ಡ್ಯಾನ್ಸ್ ದಾಲೇಜಿ ಕಾಲೆ ಎಕ್ಸ್ಪ್ರೆಷನ್ ಮಾತ್ರ ಎನ್ನ ಚಾನಲ್ ಪದ್ಯ ಏನೊಂಜಿ ಶಾರ್ಟ್ ವಿಡಿಯೋ ಬಂಡ ಪದ್ಯಗೆ ಮಾತ್ರ ನಮ್ಮ ಆತೆ ದಾಲೇಜಿ ಎಂಕಲ್ನ ಈಗೆಲ್ಲ ಕ್ಯಾಟ್ರಿಂಗ್ ಇತ್ತದ ಇರು ಕ್ಯಾಟ್ರಿಂಗ್ ದಾರ ಅವು ರಶ್ ಏರಿಗ ಬೋಡು ಕೋಡಿಯೇ ನಮ್ಮ ಊರ್ದ ಜಾತ್ರೆ ಅದೇ ಊರುದ ಅಂಜ ಇದು ಮಲ್ಲ ಪಟಾಕಿಯೇ ಮಾಮಿ ಪಟಾಕಿದ ಅದೇ ಮಾರ್ರೆ ಪಾತೆರೆ ದಾದಾಯರಂಡು ಪಾತೆರೆ ಕಾಸ್ಕೊರ್ರಂಡ ತೆಲಿಪೆರೆ ಕಾಸ್ಕೊರ್ರಂಡ ಇಚ್ಚಿ ಫ್ರೀ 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 ಬಕ ಶೋಭಾ ಓಡ ದೀಪ ಬರ್ಪೆ ಬಂತೆ ಶೋಭಾ ಲೈವ್ಗೂ ಇನಿ ಬರ್ಪೆ ಏರುಂಟು ಪೆ ಶೋಭಾ ಕ್ರಿಯೇಟಿಂಗ್ ಶೋಭಾ ಕ್ಯಾಟ್ರಿಂಗ್ ಎಂಕಲ್ನ ಓ ಕ್ಯಾಟ್ರಿಂಗ್ ದ ಪುದರ್ ಶೋಭಾ ಅಂದ ಓಕೆ ಡ್ಯಾನ್ಸ್ ಮಲ್ತಂಡ ದಾದಾ ಆಪುಂಡು ಇರೆಗು ಡ್ಯಾನ್ಸ್ ಮಲ್ತಂದ ಕಾಸು ಕೊರಿಯರ್ ದಾಲ ಇಜ್ಜಿ ಮಾಮಿ ಯಾನ್ ಡ್ಯಾನ್ಸ್ ಮಲ್ತರೆ ನಾನು ಮುಲ್ತದೆ ದಕ್ಕಿರಿಲ್ಲ ಅದು ಈ ಡ್ಯಾನ್ಸ್ ಮಾತಂದ್ರೆ ರೋಡಿಗೆ ಪೋಲ ಅಂದು ನಮ್ಮ ಡ್ಯಾನ್ಸ್ ಮಾತಜ್ಜಿ ಪದ್ಯನಾ ಅವಕ್ಕೆ ಮಾತ ಎಕ್ಸ್ಪೀರಿಯನ್ಸ್ ಮಾತನ್ನು ಗೊತ್ತೇ ಸಂಜಯ್ ಹಾಯ್ ಹಲೋ ನಮಸ್ತೆ ಓಲ್ ಕ್ಯಾಟ್ರಿಂಗ್ ಅವು ಅರ್ನ ಕ್ಯಾಟ್ರಿಂಗ್ ದ ಪುದರ್ ಶೋಭಾ ಪಂಡದಿಗೆ ಮೇರ್ನ ಮನು ಆನಂದನ ಓ ಓ ಓ ಓ ಓ ಬತ್ತೇರಿ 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 ಏಲೆಚ್ಚೇರಿ ಏರು ಉಳ್ಳೇರು ಬಣ್ಣ ಏಲಿಜ್ಜೇರಿ ಪ್ರಕಾಶರೇ ಉರ್ವ ಸ್ಟೋರ್ ಉರ್ವ ಸ್ಟೋರ್ಗೆ ಅಕ್ಕ ವಿಶೇಷ ಪ್ರಕಾಶರೇ ಎಂಚೊಲ್ಲಾರು ಸೌಖ್ಯನಾ ಲೈಕ್ ಕೊರ್ಲಿ ಪಕ್ಕಡಿಜ್ಜಿನ ಲೈಕ್ ಕೊರೊಂದಿಜ್ಜಿ ಗೀತಾ ಸರಿ ಅಂಡ ಇತ್ತು ಸರಿ ತೋಜೊಂದು ನನ್ನ ಮೋನೆ ಕೊರ್ಲು ತೋಜೊಂದುಂಡತ ತೋಜೊಂದುಂಡತ ಯಾನ್ ಕೋಡ ಪಂಡೆ ಶೋಭಾ ಆಯ್ಡ ದೂರ ಪೋತೀರು ಬರ್ವೀರು ನೆಕ್ಸ್ಟ್ ವೀಕ್ ದಕ್ಕಂಡ ಯಾನ್ ಲೆತ್ತೊಂದು ಪೋದು ಇರೇಗು
ಗಟ್ಟಿಡು ಮಟನ್ ಬಿರಿಯಾನಿ ಕೊಡ್ಪೆ ಮಾಮಿ ಬೊಕ್ಕ ಜ್ಯೂಸು ಅಂದ ದಾದ ಇಜ್ಜಿ ದಾದ ಇಜ್ಜಿ ಬಂಡ ಈರು ಏಪಲ ಬುರ್ಲತಿ ಬೊಕ ಅವೆನ್ ಸುರುಕು ಬರೋಣ ಕೆಲವರು ನಂಜಿ ಹೇಳ್ತೀನಿ ಕೆಲ ಮುಳುಗೀತ ಬಜೀ ನಂಜೇನು ಹೊರಂಚೇನಿ ಮಾತಲ್ಲ ಅಂಚೇನಿ ಓಕೆ ಓಕೆ ಬಾಯ್ ಪುಂಜೆ ಪೋಪುನಾ ದಾನಿ ಪೋಪುನು ನಮ್ಮ ಶೋಭದಾನೆ ಜಾಸ್ತಿ ಬರ್ಪುಜಿತ್ತೆ ಓ ಶೋಭಾ ಇಬಿ ಪೊರ್ಲಿಜ್ಜೇರು ಆಂಡ್ ಮಲ್ಲೆಜ್ಜಿ ನಿನ್ನ ಮೋನೆ ತೋಜೊಂದಿಜ್ಜಾತ ಇಜನ ಬಂತು ಪೊರ್ಲಗಿರ್ಲಾಂಡು ದಾದ ಕಜಿಪು ಉಂಡಾ ಬಂದತ್ತ ಹಾಳಾದಿಜ அந்த மாதிரி గీతాజీ ఎడ్డాను పన్నెడ్డాను గీతాజీ అవి పొర్లత్త లాతులా మళ్ళా గుడ్డలాద మోకెద సుందరి ಕುಡಲದ ಚಮೇಲಿ ಎಂಚ ಅಂದಪ್ಪ ನೋಡಿ ನಮಸ್ತೆ ಪ್ರಕಾಶ್ ಬರಂದು ಅಜ್ಜಿ ಬರಂದು ನೆಂಕಲ್ನ ಗೀತಾಜ್ಜಿ ಇನ್ನ ಒಂಜಿ ತಿಳಿಕೆನೇ ಬಂಜಿ ತಿಂದು ಮಾಡಿದೆ ಈಗ ನನ್ನ ಮನಸ್ಸು ಮಲ್ಪುಡ್ಚಿ ನಾನು ತಿಳ್ತೊಂದಿಪ್ಪೆ ಇತ್ತು ಒಂದು ಇಲ್ಲ ದಾರಿ ಪೂರ ಒರಿಯುಂಡು ನಮ್ಮ ಈ ಜಗುದಾದಾಗಲ ಅಂಚೆನು ಪೂರ ಒರಿಯುಂಡು ಕರ್ಮ ತೆಲಿಕೆ ವಜ್ಜಿ ನಂಜಿಲಿ ಅವೆ ಅಲೆಗೆ ತೆಲ್ತದೇ ಗೊತ್ತಿಜ್ಜಿ ನನ್ನಲ್ಲಿ ತೆಲಿ ಪುರಲ್ಲ ನಂಜಿ कैसे हो गीता जी? वो गीता जी इधर मेरे साथ झगड़ा करता है ಎಂಕೆ ಚಿಕನ್ ಅವೇ ಒಂದು ಸ್ಕೂಲ್ ಕೂಲಿದ ರೇಟ್ ಚಿಕನ್ ತಿಕ್ಕೊಳ್ದು ನಂದು ಮಣಿಪು ಚಾಲು ಓ ಎನ್ನ ಮಾಮಿ ತೆಲಿಕೆದ ಸುಂದರಿ ಮಾಮಿ ವನಿತಾ ವನಿತಾ ಬತ್ತಿತ್ತಲ್ಲಿಯೇ ಪೋಯಿನ ಹಾಲು ಬೊಚ್ಚಿ ಇನ್ನ ತೆಲಿಕೆದ್ದು ಕುಲ್ಲು ಅವೇ ಒನಸು ಮಲ್ಪರ್ಚಿ ನಾನು ಏರ್ಲ ಜಗುದಾದಲ್ಲ ಒನಸು ಮಲ್ಪಚ್ಚಿ ಅಂತ ತೆಲಿಪೆ ಇದು ಒನಸು ಮಲ್ಪಡೆ ಮಾಮಿ ಯಾನ್ ಏಪಲ ನಂಜು ಮಲ್ಪುಜಿ ಮಾಮಿ ಈರತ್ತೆ ನಮ್ಮ ಶೋಭಾ ಸಾರಿ ಗೀತಾ ಓ ವನಿತಾ ಒಂದು ಲೈಕ್ ಕೊಡ ಥ್ಯಾಂಕ್ ಯು ಅವು ತೆಲಿಪು ನಮ್ಮ 32 ಕೂಲಿ ಪುರಾ ತೋಜುಡು ತೆಲ್ತಿ ಬಕ್ಕ ಕೂಲಿ ತೋಜೋಡು ಬಕ್ಕ ದಯಾಗಿ ತೆಲಿಪೋಡು ಅವು ಅಜ್ಜದಲ್ಲಿ ಕೂಡ ಅತ್ತತ ಓ ಪುಂಜವೇ ದಾದಿ ಬೆರಿ ಬಲ ಪುಡಪ್ಪನ್ ಬೊಕ ವನಿತಾ ಅದೇ ಕೂಲಿ ತೋಜೋಡು ತೆಲಿಪು ನಗಿಜನ ಏರ್ಲ ಬತ್ತನ ಹೌದಾ ಬಂದ್ರಾ ಹೆಂಗ ಉದ್ದಿಜ್ಜಿ ತೆಲ್ತನ ಬಾಯಿ ಬುಡ್ದು ತೆಲಿಪೋಡು ಬೊಕ ವನಿತಾ ಗುಮ್ಮೆಮ್ಮಿ ಎನ್ನ ಮೋಕೆದ ಮಾನಿ ಗುಂಡು ಗುಂಡು ಮಾಮಿಗೆ ಎತ್ಕೊಂಡಲ ನಮ್ಮಮ್ಮಗೆ ಅದೇ ಗುಂಡು ಗುಂಡು ವನಿತಕ್ಕ ದಾದ ಕಜಿಪು ಪಲ್ಲೆ ಪ್ರಕಾಶನ್ನ ಸಂಜು ಮತ್ತು ಗೀತಾ ಸೇರಬೇಕು ಅಂತ ಬರೆದಾಗಿದೆ ಆ ಬ್ರಹ್ಮನು ವಾ ಗೀತಾ ವಾ ಸಂಜು ಇದು ಎಗ್ ಮಸಾಲ ಅವರಿಗೆ ಗುಮ್ಮೆ ನಂಜಿ ಯಾಪನ್ಪ ನಂಜಿ ಗೀತ ಯಾನ್ ಎದುರು ಬರ್ತುಂತೂ ಈ ಥರ ತಿರುಗಿ ಗುರು ಏನಂತದ್ದು ಏರ್ಲೆಜ್ಜರು ಉಂತಲೇ ಬರ್ತಿರಂತ ಕಾಪಲೆ ಸಂಜತ್ ಬೊಕ ಏರು ನೆಟ್ವರ್ಕ್ ದಾನೆ ಸೊ ಗೊತ್ತಿಜ್ಜಿ ಶೋಭಾ ವಂಚನೆ ಸ್ಲೋ ಮಮ್ಮಿ ಯಾನು ನಾಗವಲ್ಲಿ ಬೆತ್ತನ ಇದೇಗು ಇಷ್ಟ ಮನಿ ಪ್ಲೀಸ್ ಬನ್ನಿ ಮಲ್ಲೇಜಿ ಲೆಪ್ಪುಲೆ ನಾಗವಲ್ಲಿ ಲೆಪ್ಪುಲೆ ನಾಗವಲ್ಲಿನ ಪಪ್ಪರ ಬುದಲ್ ಗೊತ್ತಿಲ್ಲ ಅಮ್ಮನ ಬುದಲ್ ಇಜ್ಜತೆ ಅಮ್ಮನ ಬುದಲ್ ಎತ್ತನಲ್ಲ ಇದ್ದ ಹಾಲು ಬೀಚರಿಚ್ಚಿ ಗುಮ್ಮ್ಯಾತ್ ಬೆಂಜಿ ಅವಾಲ್ ಗೀತಾ ವನಿತಾ ಆಂಡೆ ವನಸಾಂಡೆ ಪ್ರಕಾಶನ್ನ ವನಿತಕ್ಕೆ ಏನಂದಿಲ್ಲ ವನಿತಾ ಲೈಕ್ ಕೊಡ್ತು ಲೈಕ್ ಎಸ್ ಅಪ್ಪ ಅದು ಏನಡ ಗಣ್ಣುಂಡು ಬಲೆ ತೂಕ ನಿನ್ನ ಗಣ್ಣು ನಾನು ಈ ಸರ್ತಿ ಪೊಲ್ತು ಪಾಡಿಜು ನಾನು ಪೆರಂದು ರೆಡ್ ಬ್ಲೂ ಧನರಾಜ್
హాయ్ ఏం చొల్లారు బా యాన్ మస్తు సర్లే ఇరేం చొల్లారు ధనరాజు వనిత మూజి గ్లాస్ ಎಂಕು ಕೊರ್ನ ಜಾಗ್ರತೆ ಪ್ರಕಾಶ್ ಯಾನ್ ಇಜ್ಜೆಟ್ ಎಂಕು ಬೋರ್ಡರ್ಲ ಬೊಡ್ಚಿ ನಾಗವಲ್ಲಿನ ಅಮ್ಮನ ಪುದಾರ್ ಭಾರತಿ ಪಂದ್ ಪಂಪ್ನ ಪುದಾರ್ ವಿಷ್ಣುವರ್ಧನ್ ಎಂಡ ಗಾ ಇರ್ಡ ಗರ್ನಲುಂಡ ಆ ಗೀತದ ಗನ್ನುಂಡಿಗೆ ಇರ್ ಗೀತ ಗೊಯ್ತು ತಕ್ಕಲೆ ಅಲ್ಲ ಗನ್ನು ಪೂರ ಪೊಡಿ ಪೊಡಿ ಆವಡಲ್ಪ ಗ್ಲಾಸ್ ಇಜ್ಜಿ ಶೋಭಾ ಕಡೆ ಪೋಯಲ್ಲ ಆಲ್ ಕಡೆ ಪೋತಿಜ್ಜ ಅದು ಈ ಕಡೆ ಪೋದು ಏಪಾ ತುಂಡಲ ಕಡೆ ಬಿದ್ದ ಆದ ಕಡೆ ಬಿನ್ ಶೋಭಾ ದಿನೋಲ ಈ ಗೀತ ಒಂಜಿ ಅವೇ ಬುದ್ಧಿ ಕಡೆ ಈ ಕಡೆ ಲೆಫ್ಟ್ ಹ್ಯಾಂಡ್ ಕೈ ಬಾರಿ ಬಚ್ಚು ನಿಂಗೆ ಅದು ಗೊತ್ತಿಲ್ಲ ಮಸ್ತ್ ಟೈಮ್ ಆಂಡು ಇರಿನ ಲೈವ್ ಉಡ್ ಬರಂದೆ ಅಂದನ್ನು ಸುಮಾರು ಟೈಮ್ ಆಂಡು ಇತ್ತಿಜಾರ ಇದು ಇಲ್ಲದು ಉರುಡು ಇತ್ತಿಜಾರ ಕೊಡದಾನೆ ಜಾಸ್ತಿ ಆಂಡ ಕೊಂಚ ಹೋಗು ಅಂದಿಯೇ ಜಾಸ್ತಿ ಆಗಿ ನಿಂಕು ತೇಲ್ತೊಂದಿಲ್ಲ ಮಾಮಿಗೂ ಎಲ್ಲ ಏತು ಜೋಗುಲಿ ರೆಡ್ ರೆಡ್ ಅವು ಈರಿ ಕೋಡೆಲೆ ಅವು ಗೀತೆಗೆ ಫಿಟ್ ಕಡೆಯರ ಗರ್ನಾಲ್ ಮೂಲ್ ರೆಡ್ ಉಂಡು ಅಲ್ದ ಅದು ಬರ್ತೀನಿಯಾ ದಕ್ಕ ಹೋಯ್ತದು ಲೈಕ್ ಕೊರ್ರೆ ಬಲ್ಲೆ ಬೇನೆ ಬಿರೇಲ್ ಬೇನೆನಾ ಅವು ಕೈ ಬೇನೆ ಅವು ಯಾನ್ ಕಡೆಪ ಕಡೆವು ಗನ್ನಿಜ್ಜ ಗನ್ನುಂಡು ಗೆಲ್ಡ ಎಂಕೊಂತೆ ಜಾಸ್ತಿ ಆದಿತ್ತದು ಕಲಿಪರ್ನ ಮಾರೆ ವನಿತಾ ಕೋಡೆ ಪೂಜೆಗೆ ಜಾಸ್ತಿ ಆದದು ಅರಿ ಇತ್ತೆ ನೀರಿಗೆ ಪಾಡ್ನಿ ಬಕ್ಕ ಕಡೆವು ಕಡೆನಾಗ ಕೈ ಪಾಡ್ರೆ ಬಲ್ಲಿ ಕೈ ಬತ್ತ ಭಾರಿ ಬತ್ತ ನೆಟ್ವರ್ಕ್ ಇಜ್ಜ ತೋಜುದು ವಂಚನೆ ಆಪುಲು ಇಜ್ಜಿ ಪಂಡದು ಇಜ್ಜ ಅಂದ್ ಗೊತ್ತಿಜ್ಜಿ ಕೈ ಬೇನೆಗೆ ಪೊಂಜೆಗ್ ಜಾಸ್ತಿ ಆದ ಬೂರ್ದು ದಾದನ ಇಜ್ಜಿ ಲೆಫ್ಟ್ ಹ್ಯಾಂಡ್ ಇಂಕೆ ಆಪಲವರ ಒಂಥರ ಕೈ ಬಚ್ಚಿಲ ಕಾಪುಡು ಬಲ್ಲಿಗೆ ಬಚ್ಚರೆ ಅಂತೆಲ್ಲ ಬಚ್ಚುಂಡ ಅದನ್ನು ಮುರ ಅಂಚೆನೆ ಬಚ್ಚಿನೆಂಕೆ ಆ ನೈಸ್ದ ಅಂದು ಮತ್ತೆ ರೋಲ್ ಮಂತ್ ತೀನ್ ಕೈದಾದ ಆಪುನಿ ಅವು ಲೆಫ್ಟ್ ಕೈಯ ಈ ಲೆಫ್ಟ್ ದೆತ್ತ ಕೈ ಫುಲ್ ಇಂಕ್ ಒಂಥರ ಬಚ್ಚಿಲಕ ಬಚ್ಚುನೆ ಇಂಕ್ ಅಲ್ಲ ಡಿ ಕೆ ಸಿ ಶಿವಕುಮಾರ್ ಬರ್ತೀನಿ ನಮಸ್ಕಾರ ಮರ್ದು ಬೋಡ ಗೊರು ದಾದ ಮರ್ದುಂಡು ನಮಸ್ಕಾರ ತಾಯಿ ಬನ್ನಿ ಡಿ ಕೆ ಶಿವಕುಮಾರ್ ಅವರೇ ನಮಸ್ಕಾರ ನಿಮಗೆ ಯಾನು ನೂಲ್ ಕಟ್ಟು ಅನ್ನ ಕೈಕ್ ಓ ಪುಂಜವೇ ತುಲೆ ಡಿ ಕೆ ಶಿವಕುಮಾರ್ ಬರ್ತೀರಿ ಅನ್ನಲ್ಲ ಇವಾಗ ನಾನು ದಾದ ಬೋಡೆ ಇಂಕ್ ಒಂದು ಲೈಕ್ ಮಾಡಿ ಮತ್ತೆ ಒಂದು ಸಬ್ ಮಾಡಿ ಆಯ್ತಾ ನಮಗೆ ಸ್ವಲ್ಪ ಗೃಹಲಕ್ಷ್ಮಿ ಯಾಕೆ ಕೊಡಲ್ಲ ಡಿ ಕೆ ಸಿ ಅವರೇ ಶೋಭನಿಗೆ ಯಾಕೆ ಗೃಹಲಕ್ಷ್ಮಿ ಕೊಡಲ್ಲ ನೀವು ಡಿ ಕೆ ಸಿ ಅವರೇ ನನಗೆ ಈ ತಿಂಗಳದ್ದು ಬಂದಿಲ್ಲ ಒಂದು 3 ತಿಂಗಳು ಬಾಕಿ ಉಂಟು ಕೊಡಿ ಆಯ್ತಾ ಶೋಭನಿಗೆ ಬರೋದಿಲ್ಲ ಅಂತೆ ಯಾಕೆ ನಿಮಗೆ ಓಟ್ ಹಾಕುವಾಗ ಕೇಳಿದಿರಿ ಈಗ 3 ಮಂತ್ ಒಮ್ಮೆ ಕೊಡ್ತೀರಿ ಡಿ ಕೆ ಸಿ ಸಾಹೇಬ್ರೆ ನನ್ನ ಸಿದ್ದರಾಮಯ್ಯ ಬರುವೇರು ಬಂಡ್ರಾವ ಅಂದ್ರೆ 2 ಜನ ಒಟ್ಟಿಗೆ ಬರುವೇರು 6 ಬತ್ತ ನಂಗೆ ಕೇಂದ್ರಂಡು ಸಿದ್ದರಾಮಯ್ಯ ಕೇಂದ್ರಂಡು ಜಾಗ ಗಾರ್ಜಿ ಬಾರ್ದೆ ಕೊಡ್ತಿದ್ದೆ ನನ್ನ ಲೈಂಟ್ ಈಗ ಮೂಡು ಮರ್ದನ್ ಹಾಯ್ ಗೀತನಿಗೆ ದಾಲ ಕೇಂದ್ರಂಡ ಹೌದು ಸಿದ್ದರಾಮಯ್ಯ ಅವರೇ ನಮಗೆ ಇಲ್ಲಿ ಗ್ಯಾಸ್ ಎಲ್ಲ ಇಲ್ಲ ಮಾರ ನಮಗೆ ಒಂದು ಗ್ಯಾಸ್ ಕೊಡಿ ತುಂಬ ಕಷ್ಟ ಆಗಿದೆ ಗ್ಯಾಸ್ ಎಲ್ಲ ಬಂದ್ ಮಾಡಿದಿರಲ್ಲ ಡಿ ಕೆ ಸಿ ಅವರೇ ಬನ್ನಿ ಡಿ ಕೆ ನಮ್ಮಯ್ಯ ಗ್ಯಾಸ್ ಒಂದು ಬಂದ್ ಮಾಡಬೇಡಿ ನಮ್ಮಲ್ಲಿ
ದಿಕ್ಕೇಲಿಲ್ಲಪ್ಪ. ಹೌದು, ದಿಕ್ಕೇಲಿಲ್ಲ. ಎಂತ ಮಾಡುದು? ನಮಗೆ ಸಹ ನಾವೀಗ ಫ್ಲ್ಯಾಟ್ಗೆ ಬಂದ ನಂತರ ನಮಗೆ ದಿಕ್ಕೇಲಿಲ್ಲ. ಎಲ್ಲಿ ಹಾಕುದು ನಾವು? ದಿಕ್ಕೇಲಿದ್ರೆ ಸಹ ಕನಕೇಲಿಂದ ತರುದು? ಕನಕ ಎಂತ ಮಾಡುದು ನಾವೀಗ? ಇದೀಗ ಇಲ್ಲಿ ಜಿಪ್ಪಣ್ಣೆ ಅವೇ ಸಿದ್ದರಾಮಯ್ಯ ಬರ್ತಾನೆ, ಇಲ್ಲಿಗೆ ಏನು ಎತ್ತಾನೆ? ಇಲ್ಲೊಂದು ಕಟ್ಟದು ಗೊತ್ತಿರಡು ಆತು. ಡಿ ಕೆ ಸಿ ಅವರೇ ಬನ್ನಿ ಮಾತಾಡಿ. ಡಿ ಕೆ ಸಿ ಅವರೇ ಓಡಬೇಡಿ, ಜನ ಇದ್ದಾರೆ, ಜನರ ಹತ್ರ ನೀವು ಮಾತಾಡಬೇಕು. ಅವರ ಕಷ್ಟವನ್ನೆಲ್ಲ ನೀವು ತಕೊಂಡು ಹೋಗ್ಬೇಕು ಗಂಟು ಮುಟ್ಟೆ ಗಟ್ಟಿ. ರಾಧಾ ಕಜ್ಜಿಪು ಪ್ರಕಾಶ್ ಅಣ್ಣ, ಗ್ಯಾಸ್ ಬಂದಾಗಿಲ್ಲ. ಒಂದು ಬುಕ್ ಮಾಡಿದ ಮೇಲೆ 25 ಆದ ಮೇಲೆ ಒಂದು ನಾನು ಇವತ್ತಿಗೆ 3 ದಿವಸ ಆಯಿತು ಬುಕ್ ಮಾಡಿ. ಅದಕ್ಕೆ ಮೆಸೇಜ್ ಕೂಡ ಬರಲಿಲ್ಲ. ಈ ಸರ್ತಿ ನನಗೆ ಸಿಗ್ತದಲ್ಲ ಗ್ಯಾಸ್, ನನ್ನದು ಭಾರತ್ ಗ್ಯಾಸ್, ನೀವೇ ಕೊಟ್ಟದ್ದು ಫ್ರೀದು, ಗೌರ್ಮೆಂಟ್ ಗ್ಯಾಸ್ ನಂದು. ಸಿದ್ದರಾಮಯ್ಯ ಮಂಡೆ ಬೆಚ್ಚ ನಾನು ಅರೆ ಬರ್ತೇನೆ. ನಮಗೆ 2 ಮಂತ್ ಜಾಸ್ತಿ ಬರ್ತದೆ ಗ್ಯಾಸ್. ಹೌದಾ? ನಿಮಗೆ ಸ್ವಲ್ಪ ಜಾಸ್ತಿ ಆಗ್ತಾರೆ ಅವರು. ಮಂತ್ರ ಪನ್ಪೆ ಯಾನ್ ಕೈಗುಣ ಹಾಕೊಂಡು ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭ ನಿರ್ವಿಘ್ನಂ ಕುರ್ಮೇ ದೇವ ಸರ್ವಕಾಯೇಸು ಸರ್ವದಾ. ಅಂದ್ಯವರ ಕೈ ಬೇನೆ ಆಗ್ತದೆ. ಅವು ಕೈ ಬಚ್ಚುನಿ, ಲೆಫ್ಟ್ ಹ್ಯಾಂಡ್ ಫುಲ್ಲು ಬಚ್ಚುನಿ. ಈಗ ಒಂಥರ ಹೊಯ್ತಿಲ್ಲ ಕಾಪುಂಡು ಅವು ಒಂದು ವಸ್ತು ಪುಂಡ ಇಂಚೂರು ಯಾಕಡೆ ಸ್ಟಾರ್ಟ್ ಆಯ್ನ ಆದರೆ ದುಮ್ಮಾಂಡ ಅಮ್ಮ ಕನ್ನದಿಷ್ಟು ತಂದಿತ್ತೇಳು ಇಂಚ ಉಪ್ಪು ಮುಂಚಿ ಮತ್ತು ಪಾಡ್ದು ದಿಕ್ಕಿಲ್ಲ ಮುದಿಕ್ಕೆಲ್ಲ ಹೆಜ್ಜೆ ಗ್ಯಾಸ್ಗೆ ಪಾಡು. ಓ ಡಿ ಕೆ ಸಿ ಅವರೇ ಮಾಲ್ ಫ್ರೀ ಮಾಡಿ. ಹೌದೌದು, ನೀವು ಮೊದಲು ಮಾಲಿದ ಅಂಗಡಿ ಬಂದು ಮಾಡಿ, ಎಲ್ಲ ಸರಿ ಆಗ್ತದೆ. ನಿಜವಾಗ್ಲ ಬರ್ತೀನಿ ಹತ್ತ ಮಾರಿದ್ದಿ ಸೋಪರ್ ಹತ್ತರಿಗೆ ಅದು ಬರ್ತಿಜೇರತ ನನ್ನ ದೀಪ ಸೇರಿಂದು ಮಾಲ್ ಬಂದ್ ಮಾಡಿ. ಹೌದು, ಮಾಲ್ ಬಂದ್ ಮಾಡಿ ಗ್ಯಾಸ್ ಫ್ರೀ ಕೊಡಿ. ಎಂಟು ನೆರ್ಪುರಿದ್ದೆ ಐಕ್ಯ ಕೈ ನೆರ್ಪು ಹಿಂಗೆ ಮುಟ್ಟಿ ಚಂಚೆನೆ ಬೇರೆ ಇಡೀ ಕೇಸಿಡಕ್ಕೆ ಏನೇ ಆಗಿದ್ದ ದಾದಾನಲ್ಲ ಮಾಲ್ ಬೋಡ ಬಂದು ಮನ್ಪರವನ್ ಮಾಲ್ ಬನ್ ಕಂಡನ ಟೈಟ್ ಬಂದು ಒಂದು ಹೊಡಿದರಲ್ಲಿ ನನಗೆ ಆಗುದಿಲ್ಲ ಅಂದು ಮಂಡೆ ಮೈಕೊಂಡು ಏರ್ನ ಮೇಲೆ ಪ್ರಕಾಶನ ಪ್ರಕಾಶರೇ ಏನ್ ಬರ್ಪೆ ದೋಸೆ ತಿನ್ನಾರೆ ಮಸಾಲೆ ದೋಸೆ. ಡಿ ಕೆ ಸಿ ಎಲ್ಲಿ ಹೋದ್ರಿ? ಸ್ವಲ್ಪ ಬನ್ನಿ ಅಲ್ಲ. ಗ್ಯಾಸ್ ಬಂದ್ ಮಾಡಿ ಮಾಲ್ ಚಾಲ್ ಮಾಡಿ. ಯಾಕೆ ನೀವು ಗ್ಯಾಸಲ್ಲಿ ಎಂತ ತಿನ್ನೋದಿಲ್ವಾ? ನೀವೆಂತ ತಿನ್ನೋದು? ಅದನ್ನೇ ಕುಡಿತೀರಾ ಮಾಲ್? ಬೇಡ ಡಿ ಕೆ ಸಿ ಅವರೇ, ಮಾಲ್ ಬಂದ್ ಮಾಡಿ, ಗ್ಯಾಸ್ ಓಪನ್ ಮಾಡಿ. ಸಫಾನ್ ಆಯಕ್ಕ ಎಂಚೊಲ್ಲರು ಲೈಕ್ ಡನ್. ಥ್ಯಾಂಕ್ ಯು ಸಫಾನ್. ಈರೆಂಚೊಲ್ಲರು ಪೆಟ್ಟು ಪತ್ತೆರೆ ರೆಡಿ ಉಳ್ಳರು ಅಂತ ಏರಿಯಾನ ಬಿಗ್ ಮಸ್ತ್ ಇಷ್ಟಯ್ಯ ಮಸಾಲೆ ದೋಸೆ. ವನಿತಾ ಮಸಾಲೆ ದೋಸೆ ಬೊಕ್ಕ ಇಂಚ ಪೋಂಡ ಫ್ರೈಡ್ ರೈಸ್ ಅವಳು ಗೋಬಿ ತಿನ್ಪುಜಿ ಜಾಸ್ತಿ. ಮಾಮಿ ಎನ್ನ ಬ್ಲೂ ಕೊರ್ಪು ಜರತೆ ಪೋಲೆ ಎಡ್ಡ ಕೋಪ ಅಂದೇ ಜಗ್ಗು ಕೊರ್ಪೆವೆ 2-3 ದಿನ ಕಾಪಲೆ ಎನ್ನೊಂಜಿ ಮೋನ ಆಪುನ ಮುಟ್ಟ ಏರಿಗ್ಲ ಕೊರ್ರೆಜ್ಜಿ 2-3 ಎನ್ನ ಮೋನ ಆಪುಡು ಅಪ್ಪಗೆ ನೀರೇ ಕೊರ್ಪೆ ಇತ್ತ ಏರಿಗ್ಲ ಕೊರ್ರೆ ಬಲ್ಲಿಗೆ ನಿಜವಾದ್ಲ ಏರು ಮಲ್ಪುನು ಮಸಾಲೆ ದೋಸೆ. ಪ್ರಕಾಶರ್ನ ಹೋಟೆಲ್ದು ನಾವು ಕನಕಲ್ಲಿ ಅಡುಗೆ ಮಾಡ್ತೇವೆ. ನೀವೊಬ್ಬರು ಅಡುಗೆ ಮಾಡಿ ತಿಂದರೆ ಮತ್ತೆ ನಾವೆಂತ ಮಾಡೋದು? ಪ್ರಕಾಶ್ ಅವರೇ, ನೀವು ಕೊಡ್ತೀರಾ ತಂದು? ಮುದ್ದೆನ್ನ ಇಜ್ಜೇರು ಅಂದು ಮುದ್ದೆನ ಇಜ್ಜಿ ಬಂತಿರತ್ತ ಯಾನು ಚಲಿಟು ನಡುಗೊಂದು ಲೆಕ್ಕ. ಈ ಸೆಕೆಕ್ ಚಲಿಟು ನಡುಗನ ಅಂಚ ನೀರು ಓಲುಪುನು ಜರ್ಮಂಡುಲ್ಲಾರ ಮೂಲಿಜ್ಜಾರ ಸ್ವಲ್ಪ ನೀರು. ಮೋಹನ ಪಂಡ ದಾದ ಮಾಮಿ ಮೋನೋ ಮಾನಿಟೈಸ್ ಎನ್ನ ಚಾನಲ್ಗೂ ನನ್ನ ಮಾನಿಟೈಸ್ ಆಪುಂಡದೆ ಅಪ್ಪಗ ಕೊಡ್ತಾರೆ 2-3 ದಿನ ಕಾಪಲೆ. ಓಸಿ ಜೀವನ ಲೇಸು ಸರ್ವಜ್ಞ ದ್ವಾರಗ ಬಲೆ ಸೌದಿ ಅರೇಬಿಯಾಕ್ಕ
ಓ ಅಲ್ಲಿ ಚಳಿ ಉಂಟಾ ನಿಮಗೆ? ಅಲ್ಲಿ ಈಗ ಹೇಗೆ ಉಂಟು ಮಾರ್ಯಾರ? ದಿನಾ ದೀಪಾವಳಿ ಮಾರ್ಯಾರ ಅಲ್ಲಿ ಬರಲಿಕ್ಕೆ ಬಿಡುದಿಲ್ಲಲ್ಲ ಊರಿಗೆ ಅಂದ. ಐಸ್ಲ್ಯಾಂಡ್ ಒಪ್ಪುನಿ ಚಲಿಕು ಸೆಕೆಗೂ ಸೆಕೆ ಅನ್ನಾಗ ಐಸ್ಲ್ಯಾಂಡ್ ಪೋಡು, ಚಳಿ ಅನ್ನಾಗ ಈ ಊರು ಬರಡು ಕುಡ್ಲಾಗ ಸರಿ ಆಪು. ನಮಕ್ ಮೂಲು ಏತು ಚಲಿತನಲ್ಲಿ ಇಜ್ಜಿ. ಹಾಯ್ ಲೈಕ್ ಡನ್, ಥ್ಯಾಂಕ್ ಯು ರವೀಂದ್ರ. ಭಾರಿ ಅಪೂರ್ಪದಾರು ಬತ್ತಿನ ಎಡ್ಡೆ ಅಂಡೀರು ದೀಪಾವಳಿಗ ಇಲ್ಲ ಅಕ್ಕ ಇಲ್ವಾ? ಇಲ್ಲಾಂದ್ರೆ ಅಲ್ಲಿ ಮೇಲೆ ಅಲ್ಲಿ ನೀವು ಈಗೀಗ ನೋಡ್ಬೇಕಾ ಎಲ್ಲಿ ಬರ್ತದೆ ಎಲ್ಲಿಂದ ಹೋಗ್ತದೆ ಅಂತೇಳಿ ಭಯ ಅಲ್ವಾ? ಇಲ್ಲಾದ್ರೂ ಕೂಡ ಪಾಪ ಮಾರಲ್ಲಿದ್ದವರು. ಅಸ್ಸಲಾಮ್ ಅಲೈಕುಂ ಜಿ ಇನ್ಶಾ ಅಲ್ಲಾ. ವಾಲೇಕುಂ ಸಲಾಂ. ಹೇಗಿದ್ದೀರಾ? ಹಾಯ್ ಸಾಂದ್ರ ರೋಲಿಯರು ದೀಪಕನ್ನ ಬರ್ದು ಬಂತೀರಿ ಮಾರ್ರೆ ಬೈಜಿ ನನ್ನಲ್ಲ ವೇದಾ ಗ್ಯಾಸ್ ಇದು ಕೊರ್ಪುನ ಬರ್ಕ ಐಕ್ದಾನೆಕ್ ಮಮ್ಮಿ ಅಂದು. ಓಕೆ ಓಕೆ ವನಿತಾ ಸೋಬಾಸಿಸ್ ಹಾಯ್. ಎಂಕ್ ಮುಲ್ಪ 2 ಗಂಟೆ ಇತ್ತೆ ಅಂದಿಕ್ಕೆ 2 ಗಂಟೆಗೆ ಇರಗಿ ಚಲಿ ಆಪುಂಡ ಇಂಕ ಚಲಿ ಆಪು ಜಿಗಿತ ಜಾಗ್ರತ ದಾಲ ಪಂಡ. ಆಯ್ ವನಿತಾ ಬೋಡ ಸೂಪರ್ ಸೂಪರ್ ಥ್ಯಾಂಕ್ ಯು ದಾದಾ. ಅಮ್ಮ ಏರೇ ಗೊತ್ತು ಈ ಪೊಸತ್ ಮತ್ತೆ ಇರತ್ತೆ ಒಂಜಿ ಲೈಕ್ ಕೊರ್ಲೇವೆ ದಾದಾ ಅಸಲ್ ಮಿಸಲ್ ಅಮ್ಮ ಮಾಲ್ ಅಸಲ್ ಮಿಸಲ್ ದಾದು ಇಂದೇ ಪೊಸತ್ ಮತ್ತೆ ಇರತ್ತೆ ಯಾರ ಪುದರ್ ಓದಿದ್ಜಿ ಒಂಜಿ ಲೈಕ್ ಕೊರ್ಲೆ ಅಂಚೆನೆ ಸಬ್ಬ ಇಲ್ಲ ಸಬ್ಬಲೆ. ಸಂತೋಷ್ ಹಾಯ್. ಮೆಸೇಜ್ ಆಯಿತು ಬರೋದು ಮಾಮಿ ಇದು ಓಲ ಮದ್ದು ಪಾಡ್ರೆ ಇತ್ತನಾ ಪನ್ಪೆ ಪನ್ಪೆ ನಮ್ಮ ಅಕ್ಕ ಸಂತೋಷ ಅವರೇ ಥ್ಯಾಂಕ್ ಯು. ಅವು ಏರು ಈರೆ ಪರ್ಲೆ ಬ್ಯಾರಿ ಭಾಷೆ ಪಂಡ ನಾಕೆಲ್ಲ ಭಾಷೆ ಪಂಡು ನಾನು ಬ್ಯಾರಿ ನಾನು ನಿಂಗಳೊಟ್ಟಿಗೆ ಇನ್ನವಳು ನಕ್ಕು ಫ್ರೆಂಡ್ ಎಲ್ಲ ಇನ್ನಾರು ನಂದ ಇಪ್ಪ ಫ್ರೆಂಡ್ ಒರ್ತಿ ಮೈಕಾಲ್ ತುಲ್ಲಾಲು ಪಾನ ಹಾಕೊಂಡು ಪಲ್ಕರ ಡಿಕ್ಕರೆ ಇಪ್ಪ ನೋಂಬಲ್ಲೇ ಇನ್ನು ಪೆರ್ನಾಳಪ್ಪ ಬಿಳಿಕರಾಲು ಪೋಂಡೆ. ಗುಡ್ ಗುಡ್ ಥ್ಯಾಂಕ್ ಯು. ಎಲ್ಲ ಅದೇ ಎಲ್ಲ ಭಾಷೆ ಬಂಡ್ಲೆ ಅದೇ ಮುಸ್ಲಿಮ್ ಎಲ್ಲ ಬಂಡು ಈ ರೀ ನೀ ಮೀಟುಲ ಪಾಡ್ರ ಮಾಮಿ ಅಂತಿದ್ದಾರೆ ಇನ್ನಿ ಮುಟ್ಟ ಪಂತಿಜರ್ ಮಾಮಿ ದಾದೆ ಬಂಡದು ಬ್ಯಾರಿ ಬ್ಯಾಸೆ ತೆಲ್ಲು ಬಂಡು ನಿಕ್ ತೆಲ್ಲು ಬಂಡಮ್ಮ ನಾಕೆಲ್ಲ ಬಂಡು ದಾದ ಕಜಿಪಿ ಕಜಿಪಿ ಇಂಕ ಬಂಗುಡೆ ಪುಳಿ ಮುಂಚಿ ದಾನೆ ವನಿತಾ ಜಗದೀಶ್ ಬಂಗೇರ ಬತ್ತೇರು ಹಾಯ್. ತರಬೇನೆ ದಾನೆ ತರಬೇನೆ ನಿಕ್ ತರಬೇನೆ ಪಾತೆರೇಕ್ ಓ ನರಕ ಎಟ್ಟು ಪೂರ ಅಕ್ಕುಲೆ ಇತ್ತೀನಿ ಒಟ್ಟಿಗೆ ಇತ್ತಾಯಿ. ಲೈಕ್ ಡನ್ ಥ್ಯಾಂಕ್ ಯು. ಗೀತಕ್ಕ ವನಸಾಂಡ ಒಕ್ಕ ಇಪ್ಪ ನೋಂಬು ನಿಕ್ ನೋವುಂಡ ನಕ್ ನೋಂಬಿಲ್ಲ ನಾ ನೋಂಬಿಡ್ಕಿಲ್ಲ ದಾನೆ ತಿರ್ಗುನು ಮರ್ಲೆಲ್ಲ ತಿರ್ಗೊಂದುಂಡೆ ಅನ್ನೇನು ಉದಲ್ಗ. ಲೈಕ್ ಡನ್ ಥ್ಯಾಂಕ್ ಯು ಸಂತೋಷ್. ದಾದ ಸ್ಪೆಷಲು ನನಗೆ ತುಳು ಬಿಟ್ಟರೆ ಕನ್ನಡ ಬರೋದು. ನನಗೆ ತುಳು ಕನ್ನಡ ಮುಸ್ಲಿಮ್ಸ್ ಹಿಂದಿ 4 ಭಾಷೆ ಮಾತಾಡ್ತೇನೆ. ஒரு பெண்ணுண்டா நோக்கூரு மங்கிலாவு ഞങ്ങളട്ട പെണ്ണില്ല പിന്നെ എന്ದ್ರ ಚೆನ್ನಿಂಗ್ ഞങ്ങളಂಕೆ ಇಪ್ಪ ಪೆನ್ನು ಗಿಟ್ಟಿಲ್ಲ ಎಂದ್ರಾಕ್ರು ಏಲಿ ಇಜ್ಜೇರು ಗುಡ್ ನೈಟ್ ಒಂದು ಏರು ಓಕೆ ಬಾಯ್ ದಾನಿ ಬಲ್ಪುನಿ ದಾದಿ ಕೂಡ ಸುರು ಮಾಡ್ತೀನ ಲೈವ್ ಅಕ್ಕ ಅಂಚತ್ತು ಜೇಕೆ ಅವು ನೆಟ್ವರ್ಕ್ ಪ್ರಾಬ್ಲಮ್ ಅವನಿಗೆ ಎಕ್ಪಿರ ಪೋಯಿ ನೆಟ್ವರ್ಕ್ ಪ್ರಾಬ್ಲಮ್ ಅಂದು ಆ ಒಂದುಂಡು ಅಂಚೆನೆ. ಹಾಯ್ ಮೇಡಮ್, ನಿಮ್ಮ ಭಾಷೆ ಯಾವುದು? ನಮ್ಮ ಭಾಷೆ ತುಳು ಭಾಷೆ, ಮ್ಯಾಂಗ್ಳೂರು ಭಾಷೆ. ಇಂಕಲ್ನ ಲೈಟ್ ದಾದಾ ಬಿಡು. ನಾನು ಹಾಗಾದರೆ ದುಬೈಗೆ ಹೋಗಿ ಬರ್ತೀನಿ ಅಕ್ಕ. ಯಾಕೆ ನೀವು ದುಬೈಯಲ್ಲಿರೋದಲ್ವ ಈಗ ಎಲ್ಲಿದ್ದೀರಿ? ಸಂತೋಷ ಹೋಲಿಪುರಿ ದುಬೈಡಾ? ದುಬೈ ಪೋಪುಜಿ ವೈಟ್ ನರ್ತಂ ಪೋಪಾರ ಬಸ್ರು ಪೋಪಾರ ಫ್ಲೈಟ್ ಇಜ್ಜಿನ ಅಂದ ಶೋಭಾ ಪ್ರಕಾಶರ ದಾದಿ
ಮುನ್ನ ಪೂಜಾರಿ ಹಾಯ್. ಈರು ವೈಟ್ ಬಸ್ಸಿಟ್ಟು ಪೋಪುನಾ ಸಂತೋಷ್ ಬಸ್ಸಿಟ್ಟು ಪೋಪಾರ ನಡ್ತಂ ಪೋಪಾರ ದುಬೈಗ್ ಅದು ಫ್ಲೈಟ್ ಇಜ್ಜಿ ಮಾರ್ರೆ. ಫ್ಲೈಟ್ ಇಜ್ಜಿನ ಮತ್ತೆ ಎಂಚ ಪೋಪುನಿ ಬಾರಿ ಬಂಗಾಡುಲ್ಲೇರು ಮಾತೆರ್ಲ ಎನ್ನ ನೆಟ್ವರ್ಕ್ ಪ್ರಾಬ್ಲಮ್ ಆವೊಂದುಂಡ ಅಂದು ಕಿರಿ ಕಿರಿ ಕಿರ್ಗುಂಡು ಗಿರಿಗಿಟ್ಲೆ ಬಂದ್ಬಿಡವ್ರು. ಸ್ವಾತಿಕ್ ಕುಲಾಲ್ ಹಾಯ್. ಆಯ್ ಓ ಇಂಚ ಕುಲ್ಲರ್ಲ ನಾನು ನೆಟ್ವರ್ಕ್ ತಿಕ್ಕುಡಿ ಅನ್ನ ಚಂದ ಓಲಿಪುನಿ ಅನ್ನ ಸುರತ್ಕಲ್ ಗಣೇಶ್ ಹಾಯ್. 9,000 ಫ್ಲೈಟ್ಗೆ 9,000 ಫ್ಲೈಟ್ಗೆ ಈಗ. ಈಗ ಫ್ಲೈಟಿಗೆ 9,000ವಾ? ನನಗೆ ಸಹ ಹೋಗ್ಬೇಕು ಫ್ಲೈಟಲ್ಲಿ. ಈಗ ಬೇಡ ಮಾರಾಯರ ಅಲ್ಲಿ ಬರೋದು. ಈಗ ಹೋದ್ರೆ ಅಲ್ಲಿ ನಾವು ವಾಪಸ್ ಬರೋದಿಲ್ಲ. ನಾವಲ್ಲಿ ಪಟಾಕಿದೆಲ್ಲ ದುಡ್ಡು ಬೆಚ್ಚಬೇಕಾಗ್ತದೆ ಅಲ್ಲಿಂದ ಕುತ್ಕೊಂಡು. ಪಟಾಕಿದೆಲ್ಲ ಧೂಳು ಪೆಜ್ಜಬೇಕು. ಮತ್ತೆ ಗೀತ ಬರಬೇಕು ನನ್ನನ್ನು ಹುಡ್ಕೊಂಡು. ಗೀತ ನಮ್ಮ ಪೋಯ ದುಬೈಗ್ ಯಾಲ್ ಇಲ್ಲ ಪೋಯ್ ಬಕ ಇರ್ಲ ಬರ್ಚಿ ಬಾಯಲ್ಲಿ ಕುಜಲ್ ಉಂಟದ ಪರಪುನ್ ಮೋನಿದು ಸಂತೆ ಅವು ಎಲ್ಲಿಲ್ಲ ಕುಜಲ್ಲದ ಗುಂಗುರು ಅವು ಒಂಥರ ಪರಪುನ್ ಮೋನಿಡು ಮಗ್ಲಿರ್ಲತ್ತ. ಯುದ್ಧ ಮುಗಿಲಿಲ್ವಾ ಇನ್ನು? ಗೀತ ಹೋಗ, ನಿನ್ನ ಹತ್ರ ಗನ್ ಉಂಟಲ್ಲ ಗೀತ, ನೀನು ಯಾಕೆ ಇಲ್ಲಿ ಕುತ್ಕೊಂಡದ್ದು? ಅಲ್ಲಿ ಯುದ್ಧ ಆಗ್ತಂಡು ಹೋಗ್ಲಿಕ್ಕೆ ಆಗುದಿಲ್ವಾ? ನಾನು ಚಿತ್ರಪುರರಾ ನಮ್ಮ ಸುರತ್ಕಲ್ ಬಕ ದುಬೈ ಬೋಬಿನ್ ಬಂಡಾರ್. ಅಕ್ಕ ಕೋಪ ಯಾಕೆ ಕೋಪ ನಾಗರಾಜ್ ಅವರೇ? ಯಾಕೆ ಕೋಪ ನಿಮಗೆ? ಯಾಕೆ ನಿಮ್ಮದು ಎಂತ ಮಾರ ನೆಟ್ವರ್ಕ್ ಕಟ್ ಆಗ್ತಾ ಇದೆ. ಹೌದು ಅವನಿತರ ಕಣ್ಣು ಓಲ್ಡ. ನಾನು ಎಂತ ಮಾಡುದು ಅವರೇ? ಜಗದಾದ ನಾನು ಎಂತ ಮಾಡಬೇಕೀಗ? ಅದು ಸ್ವಲ್ಪ ಆಗಿನ ಆಗ್ತುಂಟು ನನಗೆ. ಸ್ವಲ್ಪ ಹೀಗೆ ಆಯಿತು, ಗೋಲೆ ಆಯಿತು, ಮೊಟ್ಟೆ ಬಂತು, ಗೊತ್ತಿಲ್ಲ ಎಂತ ಪ್ರಾಬ್ಲಮ್ ಅಂತ. ಗೀತನ ಗನ್ನುಗೂ ಓಲ್ಡಾನ್ ಹೊಸ ಗನ್ನುಂಡ ಕಣ. ನಿನ್ನ ಗನ್ನು ಪೋಲ್ ತಕ್ಕೇರ ಅವಳು. ನಿನ್ನ ಗನ್ನು ಬಂದು ನಿನ್ನದೇ ತಕ್ಕೇರು. ಒಂದು ಸಾಂಡ ಜಪ್ಪುಲು ಒಂದು ಸಾಂಡ ಜಪ್ಪುಲು ಒಂದು ಸಾಂಡ. ಓಕೆ ಜಪ್ಪುಲು ನಿದ್ರೆ ಮೇನು. ಗುಡ್ ನೈಟ್, ಥ್ಯಾಂಕ್ ಯು ಎನ್ನ ಮಾಮಿ. ಸಬ್ಸ್ಕ್ರೈಬು ದಕ್ಕಲು ಸುದೀನು ಇರುನ ಇಲ್ಲಗು ಬತ್ತಂಡ ದಾದ ಕೊರ್ಪರಿ ಸಡನ್ ಅದನ್ನ ಸಬ್ಸ್ಕ್ರೈಬರ್ ನಾವು ಇಲ್ಲ ಬತ್ತಂಡ ಚಾ ಕೊರ್ಪೆ ಅಂಗಡ್ಡು ಜ್ಯೂಸ್ ಕಂತು ಕೊರ್ಪೆ. ಮೌನಶ್ರೀ ಹಾಯ್ ಬನ್ನಿ. ನೀವು ನಿದ್ದೆ ಮಾಡಿ, ನಾನೀಗ ಮಾಡೋದಿಲ್ಲ. ನಾನು ಸ್ವಲ್ಪ ಲೇಟ್ ಉಂಟು ಈಗ. ನನಗೆಲ್ಲ ಜನ ಬರ್ತಾರಲ್ಲ ಮಾತಾಡಲಿಕ್ಕೆ, ನನ್ನ ಫ್ರೆಂಡ್ಸ್ ಎಲ್ಲ ಬರ್ತಾರೆ. ಅವರ ಹತ್ರ ಮಾತಾಡಿ ಆಮೇಲೆ ಹತ್ರ ಹೋಗಿ ನಿದ್ದೆ ಮಾಡ್ತೇನೆ. ಗುಡ್ ನೈಟ್. ಓಕೆ ಸಂತೋಷ್ ಅವರೇ, ನೀವು ಮಲೆಗೆ ಆಯ್ತಾ? ಚಿತ್ರದುರ್ಗ ಜಾತ್ರೆ ಯಾವಾಗ? ಹಾಯ್ ಶೋಭಕ್ಕ, ಹಾಯ್ ಭಾರತಕ್ಕ, ಹಾಯ್ ವನಿತಾಕು, ಹಾಯ್ ಮೌನಶ್ರೀ, ಹಾಯ್ ಮೌನ. ಏನು ಲೇಟು? ಬಸ್ ಸಿಕ್ಲಿಲ್ವ ನಿಮಗೆ? ತಿಂಡಿ ದಾದ ಕೊರ್ಪು ಜರ ಮಾಮಿ ತಿಂಡೆ ಇರಿಗೆ ದಾದೆ ಇಲ್ಲಡೆ ಚಿಪ್ಸ್ ಉಪ್ಪುಂಡು, ಚಕ್ಕುಲಿ ಇಪ್ಪುಂಡು, ಬಕ್ಕ ದಾದಲ್ಲ ಪೋದು ಅಂಗಡಿ ರಪ್ಪ ಪೋದು ಕಂತು ಕೊರ್ಪೆ. ಕಾಂಡದ ತಿಂಡಿ ಇತ್ತನ ಕಾಂಡದ ಹೊರತು ಬರ್ತನ ಚಾಕು ತಿಂಡಿ ಕೊರ್ಪೆ. ಮಧ್ಯಾಹ್ನ ಹೊರತು ಬರ್ತನ ಮನಸ್ಸು ಕೊರ್ಪೆ. ಬಯ್ಯದ ಹೊರತು ಬರ್ತನ ಬಯ್ಯದ ಚಾ ಕೊರ್ಪೆ. ಹಾಯ್ ಮೌನ, ಹಾಯ್ ಆಂಟಿ.
ನವೀನ್ ಅವರೇ ಬನ್ನಿ ಬನ್ನಿ. ಹಾ ಯಶ್ರಾಜ್, ಶುಭ ಜಯಣ್ಣ, ಅವೇರು ಜಗದೀಶ್ ಜಗದೀಶ್ ಬೇತೆ ಊಂದು ಗೊತ್ತಿಜ್ಜಿ. ಇಂಟರ್ವ್ಯೂ ಹೋಗಿದ್ದೆ ಅಕ್ಕ, ಸಾಕಾಗಿತ್ತು, ಮಲಗಿದ್ದೆ. ಹೌದಾ, ಜಾಬ್ ಸಿಕ್ಲಿಕ್ಕೇನಾ? ಓಕೆ, ನಿಂದು ಪಾಸ್ ಆಗಲಿ ಆಯ್ತಾ. ಅದಕ್ಕೆ ಬಸ್ಸಂಗ ಪಾತೀರು ನೀ ಏನವು ಗೊತ್ತಾ ಒಂದಿಜ್ಜ ಎನ್ನೆಟು ಇಂಟರ್ವ್ಯೂ ಏನಾಯಿತು ಇಂಟರ್ವ್ಯೂ ನೋಡ ಭಾರತಿ ಅಕ್ಕ, ನಿಮ್ಮ ಚಿಕ್ಕಪ್ಪನ ಮಗ ಆಂಟಿ ಅಂತ ಹೇಳಿ ಬಂದೆ. ಹೌದೌದು, ಚಿಕ್ಕಪ್ಪನ ಮಗ ಅಲ್ಲ, ಚಿಕ್ಕಮ್ಮನ ಮಗ. ನನಗೆ ನನಗೆ ಒಂದು 15 ವರ್ಷಕ್ಕೆ ಅವನು ಚಿಕ್ಕದು, ಅಂದರೆ ನನಗೆ ತುಂಬ ಚಿಕ್ಕವ. 18 ತುಂಬಿ ಈಗ 19ಕ್ಕೆ ಕಾಲಿಟ್ಟವನು ಅಷ್ಟೇ. ಅಷ್ಟೇ ಬಿಟ್ಟರೆ ಮತ್ತೆ ಏನು ಸಣ್ಣ ಹುಡುಗ. ಆಂಟಿ ಕರೆಯೋದು ಮತ್ತೆ ಎಂತ ಕರಿಬೇಕು ಅವನು ಪಾಪ. ಬೇರೆ ದಾದ ಗನ್ನುಂಡಾ ಪೋ ದುಬೈ ಪೋದು ಗನ್ನು ಬತ್ತ ಪೋ, ಗನ್ನು ಪೋದು ತಕ್ಕುವೆ ನಿನ್ನ. ಹೌದು ಮೌನ, ಗೋಂಕುಂಡ ಇಚ್ಚಿ ಈಗ ನಾನು ಗೋಂಕುದ ಮರದ ಕುಂದೆ ಮಾಡಿದ್ದು ಎಂಡ ಗೋಂಕುಗೆ ಹೆಣ್ಣು ಮಾರಸ. ಹೌದಾ, ನಾನು 10 ವರ್ಷ ಹೇಳಿ ಮಾಡಿದ್ದು. 18 ವರ್ಷ ನೀವು 10 ಮಿಸ್ ಆಯ್ತು, 18 ಆದದ್ದು ಅಷ್ಟೇ. ಹಾಂ 18. ಮೌನ, ನಿಮಗೆ ಆಟೋ ಬಾಡಿಗೆ ಇದ್ದರೆ ಹೇಳು. ನಮ್ಮ ಸಿಂಹಿನಿ ಗೀತಾ ಅಕ್ಕ ಇದ್ದಾರೆ. ಹೌದಾ, ಸಿಂಹಿನಿ ಇದ್ದಾರೆ. ಎದುರು ಸಿಂಹ ಬಂದರೆ ಇಲ್ಲ ಆಯ್ತಾ, ಅದೆಲ್ಲದಕ್ಕೆ ಹೆದರ್ತದೆ. ಗೋಂಕು ಗೋಂಕು ಹುಡುಗೆ ಗೋಂಕು ಬೊಳ್ಳುಲಿ ಗುದ್ದಿನ ಕಲ್ಲು ಒಂಜೇ ಪೆಟ್ಟು ಮಂಡೆ ಎದಿಯೋಡು. ಬೊಳ್ಳುಲಿ ಗುದ್ದಿನ ಕಲ್ಲು ಒಂಜೇ ಪೆಟ್ಟು ಮಂಡೆ ಎದಿಯೋಡು. ಗೋಂಕುಗೆ ನಾಂಜು ಏರಿಯಾವು ಇತ್ತೆ ವಾಸಿಜರ್ ಮಾರ್ರೆ. ಗೋಂಕು ಮರಡು ಕುಕ್ಕೆ ತೋಜ್ಜಿಗೆ ಗೋಂಕುಗೆ ಉಂಟು ನನಗೆ ಅಜರಿ ಸಾವು ಗೋಂಕು ಮರಲ ಜೋರು ಈತ ಗೋಕುಂಡ ಐ ಗೋಕೂರು ಗೋಕೂರಿಯ ಕರ್ಮದವರ ಸಹ ಶೋಭಾ ಗೋಂಕುಂಡಯ. ಶೋಭಕ್ಕಗ ಬಾಡಿಗೆ ಇಚ್ಚಿ, ಭಾರತಿ ಅಕ್ಕ ಬಾಡಿಗೆ ಕೊರೋಡು. ಯಾ ಬರ್ಪುಜಿ ಆ ಬಸ್ಸಲ್ಲಿ ಬಾಪ ಗೆಬ್ಬು ಯಾ ಬಸ್ಸಲ್ಲಿ ಬಾಪ ನಿನ್ನ ಬಾಡಿಗೆ ರಿಕ್ಷನ್ ಬಿಡಿಸಿ ಎಂಡ ಕಾರು ಉಂಡು ಹೆಂಗೆ ಕಾರ್ಡ್ போப்பேன் ನಿನ್ನ ಸೈಡ್ ಮಾಡ போப்பேன் ಗೋಂಕತ್ತು ಮುಖ. ಹೌದು, ನಾನು ಫೈನಾನ್ಸಲ್ಲಿ ಕೆಲಸ ಹುಡುಕುವುದು ಬಿಟ್ಟು ಪರ್ಚೇಸ್ ಡಿಪಾರ್ಟ್ಮೆಂಟ್ಗೆ ಇಂಟರ್ವ್ಯೂ ಕೊಟ್ಟೆ. ಸಾಕಾಯ್ತು ಕೆಲಸ ಹುಡುಕಿ. ಹೌದಾ, ಈಗಿದ್ರಲ್ಲಿ ಕೆಲಸವೇ ಸಿಗುವುದಿಲ್ಲ. ಎಷ್ಟು ಕಲಿತರೂ ಕೂಡ ಮನೆಯಲ್ಲೇ ಕೂತ್ಕೋಬೇಕಾಗ್ತದೆ ಸುಮ್ಮನೆ. ಮತ್ತೆ ಎಲ್ಲಿಯಾದರೂ ಪ್ಯಾಕಿಂಗ್ ಅದು ಇದು ಅಂತ ಹೋಗಬೇಕು. ತುಂಬ ಕಷ್ಟ ಅಲ್ಲವಾ ಜೀವನ ಅಲ್ವಾ. ಶೋಭಕ್ಕ ಅಜ್ಜಿ ಬಂದಿಲ್ವಾ? ಅವರ ಅಜ್ಜಿ ಹೋದ್ರು, ಶೋಭನ ಅಜ್ಜಿ ಹೋದ್ರು. ಎಲ್ಲಿ ಹೋಗಿದ್ದಾರೆ ಅಂತ ಗೊತ್ತಿಲ್ಲ. ಕೆಲಸ ಬೇಕಾ? ಉಂಟಾ ಮಾಮಿ ಇರು. ಏತು ಕತ್ತು ಅರ್ಥ ಐಜಿ ಜಗುದದೇನ ಅಜ್ಜಿ ಒಂದು ಗುನ್ನ ಆಗಿ ಅವಳಿಗೆ ಕತ್ತರ್. ಅಜ್ಜಿ ಇನ್ನು ಗುನ್ನ ಅಜ್ಜಿಯನ್ನು ಗುನ್ನಾಗಿ ಆವಾಗಲೇ ಕತ್ತರ್. ಎಂತವ ಶೋಭಾ, ಆವಾಗಲೇ ಕರ್ತರು ಹೋದ್ರ? ಆಟ ಬಿಡಿ, ಸತ್ತು ಹೋದ್ರ ಅವರು. ಹೋಗಿ ಆಯಿತು, ಇನ್ನಿಲ್ಲ. ಮಾಮಿ ಈರು ಏತು ಮುಟ್ಟ ಸ್ಕೂಲಿಗೂ ಪೋತಾರೆ ಮಾಮಿ. ಯಾ ಪೋತಿನೇ ಇಚ್ಚಿ ಸತ್ಯಪನಡ ಯಾನು 7th ಮುಟ್ಟ ಮಾತ್ರ. ಕತ್ತಾರ್ ಕಂಟ್ರಿಯಾ? ಓಕೆ. ಯಾನು 7th ಮುಟ್ಟ ಮಾತ್ರ ಪೋತಿನ ಜಗುದದ ಇಂಚಿನ ಪಾತೇರು ನರಕಯೇ ಏರು ಪಾತೇರಿ ನರಕ.
ಓಲಿ ಆಗೀತಾ ನರಕ ಓಳು ಓಳು ಎಲ್ಲ ಮೌನಾಚರಣೆ ಮಾಡಿ ಎಲ್ಲ ಪಾಪವಾಜ್ಜಿ ಬಕ ಬತ್ತೆರತ್ತ ನಮ್ಮ ಧನಿಕಲು ಆರು ಗೋಕುಲಕ್ಕೆ పోತೀನಿ ಓ ಆ ಗೋಕುಲಕ್ಕೆ పోతేరా ಶೋಭಾ ಬತ್ತೆರತ್ತ ಬಿನ್ನೇರು ಮಾಮಿ ಈರು ಸತ್ಯ ಬಂಡಾರ ತೇ ಮಾಮಿ ಮಸ್ತ್ ಖುಷಿ ಆಂಡು ಸವೆಂತೆ ಕಲ್ದೀನಿ ಏಳು ಮಿತ್ಯಾನ್ ಬೋತಿಜಿ ಅಪ್ಪ ಬಂಗ ಇತ್ತನ ತೇಯನ್ನ ಪೊಪ್ಪ ಕಲ್ಲಿಗೆ ತಂದಿತ್ತೇರು ಎಂಚಿನ ಪಾತಿರು ನರಕ ಇದಾದ ಶೋಭಾ ಏಯ್ ಶೋಭಕ್ಕ ಯಾನ್ ದಾದ ಮಾಮಿ ಹಿರಿಗು ಜಗ್ಗುದಾದನೆ ಅಂದು ಜಗ್ಗುದಾದ ಇನ್ನು ಪುದರ ಜಗದೀಶ ಜಗ್ಗುಂಡ ಈಗ ಜಗ್ಗುದಾದ ಬಂತು ಮೌನ ಬೇಜಾರು ಮಾಡಬೇಡ ಅಜ್ಜಿಗೆ ಇನ್ನೂ ಆಗಿಲ್ಲ ಅಜ್ಜಿಗೆ ಏನಾಗಲಿಲ್ಲ ಅಂತೆ ದಾದ ನರಕಾಂಡು ಅಮ್ಮ ನರಕ ಪಾತೇರ್ನಿಗೆ ಅಜ್ಜಿನ ಕೇಳಿದ ಅಂತ ಹೇಳು ಸೋಪ ಡಾರ್ಲಿಂಗ್ ಕೇಳ್ತೇವೆ ಆಯ್ತಾ ಯಾನು ಪಾತೇರುಜಿ ಭಾರತಿ ಅಕ್ಕ ಅಮಾಸೆಗೆ ಪುನ್ನಮೆಗೆ ಲೈವ್ ಬರ್ತ ದಾಯ ಪಾತೇರ್ ಜನ ಕೋಪನ ಕಾಲು ಕಲ್ಲದೀಪನಗಳು ಎಟ್ಟೆ ಕಾಸು ಮಲ್ತೇರು ಹಾಂ ಕಲ್ಲು ದೆಪ್ಪುನಕುಲತ್ತೆ ಕಲ್ಲು ಕೆತ್ತೊಂದಿತ್ತು ನನ್ನ ಪಪ್ಪ ಫಸ್ಟ್ ಕೇರಳದಾರು ಆರು ಒಂಜಿ ರೂಪಾಯಿ ಮತ್ತೆ ಫಸ್ಟ್ ಕಲ್ಲಪ್ಪ ಕಾಸು ಓಲುಂಡಿಯ ಪಾಪ ಕಲ್ಲಿಗೆ ಎತ್ತು ಬರುವಂತೇರಾರು ಮೌನ ಅಜ್ಜಿ ಇಲ್ಲ ಇದ್ದಾರೆ ನಿನ್ನನ್ನು ಕೇಳ್ತಾ ಇದ್ದಾರೆ ಅವೇ ಶೋಭಾ ಹೋಗು ಏರು ಮಾಮಿ ಇರಿಗು ನರಕ ಪಾತಿರ್ಲಿ ಗೊತ್ತಿಜ್ಜಿ ಏರು ಪಾತಿರೇರು ಅಂತ ವನಿತ ಬಂಡಲ್ ದಾದಿ ನರಕ ಬಂಡದ ಬೇಕು ಹಾಯ್ ಮಾಮಿ ಅಲ ಕೃಷ್ಣಮೂರ್ತಿ ಬರ್ತೇರು ನಮ್ಮ ಮೂರ್ತಿ ಬರ್ತೀನಿ ಹಾಯ್ ಮಾಮಿ ಹಾಯ್ ಶೋಭಕ್ಕ ಏನು ಆತ್ಮವಾಗಿ ಇದ್ದಾರ ಅಜ್ಜಿ ಹಾಯ್ ಅಣ್ಣ ಏರ್ ನರಕ ಪಾತೇರ್ ಜ್ಞಾನ ಅತ್ತಿಯ ವನಿತ ಪಣ್ಣಿ ಏರಿಂದ ಗೊತ್ತಿಜ್ಜಿ ಆಯ್ ವನಿತಕ್ಕ ಓಲು ಕಲ್ಲು ದೆತ್ತೊಂದು ಇತ್ತಿನೇ ಮಂಜೇಶ್ವರ ಅತ್ತತ್ತು ಎಂಕಲ್ನ ಕುಡ್ಲಾಡ್ ಸುರತ್ ಕಳ್ಳಿ ಕಲ್ಲು ದೆಪ್ಪುನ ಅತ್ತಿಯ ಕಲ್ಲು ಕೆತ್ತುನು ಗೊತ್ತಾಡ ಇಲ್ಲ ಕಲ್ಲು ದೀಪೇರ ತಾ ಒಂಜಿ ಬಾಜಿ ಇಪ್ಪುಡು ಮಲ್ಲ ಕರ್ಬದ ಅವೆಟ್ಟು ದೆಪ್ಪುನು ಆತೆ ಸವೆನ್ ಯಾವ್ಯಾವ ಕೃಷ್ಣಪ್ಪ ಎಂತದ ಸವೆನ್ ಯಾವ್ಯಾವ್ಗೆ ಕೆಂಪಣ್ಣ ಹಾಯ್ ಗೋಂಕು ಪಣ್ಣವಾ ದಾದ ನಿಂಗೆ ಗೊತ್ತಾವಂದಿಜ್ಜಿ ಎಲ್ಲ ಶುಗರ್ ಟ್ಯಾಬ್ಲೆಟ್ ನುಂಗಿ ಟಿ ವಿ ವಾಚಿಕ್ ಹಾಯ್ ಗೀತಕ್ಕ ಕೆಂಪಣ್ಣ ಆಯ್ ದೀಪಕ್ ಬ್ರೋ ಯಾಕೆ ಮಾತಾಡಬೇಕು ಯಾಕೆ ಮಾತಾಡಬೇಕು ನಿಮ್ಮಲ್ಲಿ ಹೌದು ಶೋಭಕ್ಕ ಶುಗರ್ ಉಂಡ ಓ ದೇವ ಎಜೋಲರಿ ಯಾನ್ ಸೌಖ್ಯ ಕೆಂಪಣ್ಣ ಹಾಯ್ ಶೋಭಾ ಯಾರದು ಭಾರತಕ್ಕ ಏನು ರೀಲ್ಸ್ ನಿಮ್ಮದು ಸೂಪರ್ ಬರೀ ಹಿಂದಿ ಹಾಡಿಗೆ ಆಯಿತು ಕನ್ನಡ ಹಾಡಿಗೆ ಮಾಡಿ ಅಲ್ವಾ ಮಾಡ್ತಾ ಇದ್ದೇನೆ ಉಂಟಲ್ಲ ಕನ್ನಡದೆಲ್ಲ ಇವತ್ತೊಂದು ಹಿಂದಿ ಸರಿಯಾಗಿ ಸಿಗುವುದಿಲ್ಲ ನನಗೆ ಕನ್ನಡ ನನಗೆ ಜಾಸ್ತಿ ಅಂದರೆ ನಾನು ನೋಡೋದೇ ಜಾಸ್ತಿ ಹಿಂದಿ ರೀಲ್ಸಲ್ಲಿ ಹಾಗೆ ಇನ್ನು ಕನ್ನಡ ಅದು ಮಿಕ್ಸ್ ಮಾಡ್ತೇನೆ ಕನ್ನಡ ಹಿಂದಿ ಎಲ್ಲ ತಮಿಳು ಮಲಯಾಳಿ ಮಾಡ್ತೇನೆ ಮಿಕ್ಸ್ ಆಗಿ ನನಗೆ ಇಷ್ಟ ಅದು ಭಾಷೆ ಎಲ್ಲ ಮಾಮಿ ತೆಲಿಕೆ ತುಂಡ ಮಸ್ತ್ ಹ್ಯಾಪಿ ಆಪುಡು ಅಂದೆ ಎಂಕ್ ಹತ್ತು ಅಜ್ಜಿಗೂ ಓಕೆ ಮಾತಾಡಬೇಡಿ ಯಾಕೆ ದೀಪು ಹಾಗೆ ಹೇಳುದು ಬೇರೆ ಸರ್ವಿಸಿಗೆ ಹೋಗಿ ಬಂದ್ರ ಮೇಡಮ್ ಯಾಕೆ ನಿಮಗೆ ಬೇಕಿತ್ತಾ ಆ ಥರ ಕೇಳಲಿಕ್ಕೆ ಗೀತಾ ದಂಡಸ್ಬೋದತ್ತಾರ ಹಾಯ್ ಮೂರ್ತಿ ಜಗದೀಶ್ವರಿಗೆ ಬೇತೆ ದಾಲ ಇಚ್ಚ ಕಮೆಂಟ್ಸ್ ಪಾಡ್ರೆ ದೀಪಕನ್ನ ದಾನೆ ಇಜ್ಜಂಡು ನಿಮ್ಮ ಊರು ಯಾವುದ್ರಿ ನಮ್ಮ ಊರು ಮಂಗಳೂರು ನನ್ನ ಮಾತು ಕೇಳುವ ಗೊತ್ತಾಗೋದಿಲ್ವಾ ನಾನು ಮಂಗಳೂರ ತುಳು ಮಾತಾಡೋದಂತ ನಮ್ಮ ಊರು ಮಂಗಳೂರು ಆಯಿತಾ ಶುಗರ್ ಇಜ್ಜಿ ಯಾರಿಗೂ ಒಳ್ಳೆ ಒಳ್ಳೆ ಬೆಲ್ಲ ಉಂಡು ಓಲೆ ಬೆಲ್ಲ ಉಂಡುಗೆ ಮೌನ ವನಿತಾ ಮಾಮಿ ಹೆಲೋ ಹೇಳು ಶೋಭಾ ಅಕ್ಕ
ರೀ ಎಂತವಾ ನಿನ್ನದು ಪೆಚ್ಚಿ ಕಟ್ಟುದು ಗೀತಾ ಎಂತ ಪೆಚ್ಚಿ ಕಟ್ಟುದು ನೀನು ಗೋಂಕು ಎಲ್ಲಿಗೂ ನಮ್ಮನ ಇದ್ದಾರೆ ನಮ್ಮಣ್ಣ ಅಣ್ಣ ಇದ್ದಾರೆ ಅಂತೆ ಗೋಕು ಜಗದೀಶ್ ಪಾತೇರ್ನು ಮಾರ್ರೆ ಜಗದೀಶ್ ದಾಲ ಪಂಡಿಜೇರಿ ಯಾರು ಆರವೇನೆ ಪಾತೇರ್ನು ತೆಲಿ ಕೆಟ್ಟ ಅప్పుడు ಖುಷಿ ಅಪ್ಪನು ಬೇತಾಲ ಪಾತಿದ್ದು ಜಗದೀಶ್ ಯಾರು ಅಣ್ಣ ಶೋಭಕ್ಕ ಕೆಂಪಣ್ಣ ಸಾರಿ ಮೇಡಮ್ ನೈಸ್ ಪ್ಲೇಸ್ ಹೌದಾ ನೀವು ಮಂಗಳೂರಿಗೊಮ್ಮೆ ಬರಬೇಕು ಗೀತಾ ಇದನ್ನೇ ಬೇರೆ ಪೊಡಿ ಮಲ್ಪೆ ಅದು ಮಂಗಳೂರು ಎಲ್ಲಿದ್ದೀರಾ ಮಂಗಳೂರಲ್ಲಿ ನಾನು ಮಂಗಳೂರಲ್ಲೇ ಇರೋದು ಮಂಗಳೂರಿನಲ್ಲಿ ಸ್ವಲ್ಪ ಈಚೆ ಕೂಳೂರ್ಗಿಂತ ಆಚೆ ಎನ್ನ ಕಮೆಂಟ್ ಮಲ್ತಿನ ಶೋಭಾ ಅಕ್ಕಗ ಬೆಚ್ಚ ಅಂಡೆ ಇಜ್ಜಿಗೆ ಐ ಆಮ್ ಫ್ರಮ್ ಮೈಸೂರು ಓಹೋ ಮೈಸೂರಿನವರ ನೀವು ಓಕೆ ಓಕೆ ಸೂಪರ್ ಆಯ್ತಾ ವನಿತಕ್ಕ ಇಲ್ಲಿ ಮಲ್ಲ ಜನ ಆತಾ ಕೆಂಪಣ್ಣ ನಮಸ್ತೆ ಸಂಬಂಧನಾ ಗೀತನ ಸಂಬಂಧನಾ ಕೆಂಪಣ್ಣಿ ಕೆಂಪೇಗೌಡರು ಯಾಕೆ ಡಿ ಕೆ ಸಿ ಬರ್ತಿದ್ದೇರು ಗೊತ್ತುಂಡೆ ನೀರೇಗ ಕೇಂದ್ರದಲ್ಲಿ ದಾಲ ಐ ಲವ್ ತುಳು ಲ್ಯಾಂಗ್ವೇಜ್ ಥ್ಯಾಂಕ್ ಯು ಕೆಂಪಣ್ಣ ಮೋಸ್ಟ್ಲಿ ಅವಳೇ ಕುಲ್ಲುನಿ ಗೋಜೋರು ಒಲ್ಪ ಕುಲ್ಲುನಿಯಾ ತಂಡಸಿದ ಅಲ್ಲ ಮಾರ ಯಾಕೆ ಕೇಳಿದ ನೀನು ನನಗೆ ತಂಡಸಿಗೆ ಹೋಗ್ತೀರ ಅಂತ ಬೇಕಿತ್ತ ಮಗನೇ ಗೀತನ ಹತ್ರ ಕೇಳಿ ಅವಳಾದ್ರೂ ಹೋಗ್ತಾಳೆ ಅಲ್ಲಿ ಎನ್ನ ಬೇರೆ ಬೋಡಿ ಮೇಲೆ ಬೇರೆ ಧೈರ್ಯ ಬೋಡೆ ಧೈರ್ಯ ಇಜ್ಜ ಅಂತ ನಾಳೆ ಇಜ್ಜಿ ಗೀತಾ ಈ ಎದುರು ಬಲ್ಲ ಯಾರು ನಿನ್ನ ಬೇರಿನ ಪೊಡಿ ಮನ್ಪೆ ಪೋಡಿ ಮಂತದ ಎಣ್ಣೆ ಬಿಡ್ಪೆ ಬೇರೆ ಉಂಡ ನಿಕ್ ಪೊಡಿ ಮನ್ಪರ ದೀಪು ಯಾನಿಂದ ಕೋಡೆ ಪಂಡತೆಯ ವಿಷಯ ಬೊಕ್ಕ ತೂಪಿ ನಿನ್ನ ಐಟು ಪೂರ ಝೀರೋಯಾ ದಾಲ ಇಜ್ಜಂಡು ಮೂರ್ತಿ ಅನ್ನ ಹಾಯ್ ಬೊಕ್ಕ ತೂಪೆ ಯಾನ್ ಪಂಡೆ ನನ್ನ ಜನ ಕೊರ್ಪೆ ಅಂದೇನು ಚಾನಲ್ ಸ್ಕ್ರೀನ್ ಶಾಟ್ ಎತ್ತದು ಕೊರ್ಪೆ ಬಂಡೆ ಅವು ತೂಪೆ ನಿನ್ನ ಫಾಲೋವರ್ಸ್ಲ ಇಜ್ಜಿ ಫುಲ್ ಝೀರೋ ಆತನು ಬಲ್ತೀನಿ ಆತ ಪೋಡಿದು ಯಾನ್ ಸ್ಕ್ರೀನ್ ಶಾಟ್ ಎತ್ತು ಕಡಪುರ್ದು ಆತನು ಮಗ ಕಡಪುರಿಗೆ ಆಯ್ ಬಂಡೆ ತೂಪೆ ಏರಿ ಬಂಡದ ఆయన ಕೆಲವು ಜನ ಉಳ್ಳಿರ ಅಕ್ಲೆ ಮತ್ತೆ ಶೇರ್ ಮನ್ಪೆ ಯಾನ್ ಎದುರು ಬನ್ನಾಗ ಈರು ಪಿಡ್ಚ ಒಬಾ ಬಾಬಾ ಈ ಬಲಗೆ ಬರ ತಾಕತ್ತಿತ್ತನ ಕುಡ್ಲ ಕಾರ್ ದೀಲೈ ಜಾತ್ರೆ ಜೋರುಂಡ ಜಾತ್ರೆ ಬೋದು ಮಾತ್ರ ಜಲಕಾತ್ರು ಈರು ಬಲೆ ಪೊಡಿ ಮಲ್ತು ತೋಜಾವೆ ಓ ಎನ್ನ ಮಾಮಿ ಎನ್ನ ಊರುಗು ಏಪ ಹಾಂ ಓ ಮಾಮಿ ಯಾನ್ ಇರಿಗೆ ಬ್ಯಾಡ್ ಕಮೆಂಟ್ ಮಲ್ತದಿನ ಮಾಮಿ ಇರಿಗೆ ಬೈಜ್ ಬ್ಯಾಡ್ ಕಮೆಂಟ್ ಇರೇರ್ದು ಏರ್ ಪೆಂಡಿಂಗ ಇರ್ ಮಂದಿ ಜರಿ ಬ್ಯಾಡ್ ಕಮೆಂಟ್ ಅವ ಬೇತಕ್ಕಿ ಮಂದಿನ ದೀನ ಅಂದು ಏರ್ ಶೋಭಾ ನಾ ಜಗದೀಶ್ ಜಗ್ಗು ಮೇಲೆ ಬ್ಯಾಡ್ ಕಮೆಂಟ್ ಮಾಡ್ದೇರಾ ಕುಡ್ಲಾಗ ಬರೋ ನಿಪ್ಪೆ ಅಂಡ ಎಂಕ ತಿಕ್ಕುಜಾತ ನಿಕ್ಕೆ ಗೊತ್ತುಂಡು ಯಾ ನಾಲ್ಕು ಉಪ್ಪೆ ಬಂದ್ರೆ ಎಂಕ ತಿಕ್ಕುಜ ಎನ್ನ ತಪ್ಪದು ಬಲಿಪು ನೀವು ಕೊಡಬೈದು ಎಂಕ ತಿಕ್ಕದ ಎಂಗೊಂದು ಕಾಲ್ ಮನ್ಪು ಯಾ ಕುಡ್ಲ ಬರ್ತೆ ಬಂದು ಬರ್ಪೆ ಅವಳೇ ಒಂಥರ ಮಾತ್ರ ಪೋದ್ ಬಲ್ಪರಲ್ಲಿ ಬನ್ನಾಗ ಇಜ್ಜೆ ಜಗ್ಗು ಏರ್ ಬನ್ನಿ ಬ್ಯಾಡ್ ಕಮೆಂಟ್ ಪಾರ್ದಿನಿ ಎಂದು ಇನ್ನು ಬ್ಯಾಡ್ ಕಮೆಂಟ್ ಬರ್ತಾರೆ ಯಾ ಪನ್ಪುಜನ ಯಾನ್ ಪೋದು ಜಾತ್ರೆಗೆ ಅಂದ ಓಕೆ ಮಾಮಿ ಬಾಯ್ ಬಾಯ್ ಏರ್ ಬನ್ನಿ ಬ್ಯಾಡ್ ಕಮೆಂಟ್ ಪಾಡಿನ ಅಂದು ಇರು ಓಲ್ ಪಂಡರ್ ಬ್ಯಾಡ್ ಕಮೆಂಟ್ ಶೋಭಾ ಅದು ಬ್ಯಾಡ್ ಕಮೆಂಟ್ ಓಲಿಯ ಪಾಡ್ನಿ ಅವಾಯ್ ಕೆಂಪಣ್ಣತ ಪಾಡ್ನಿ ಅವು ತಂಡ ಸುಬೋತು ಜರ ಅಂದು ಗನ್ನು ಪತಂದೆ ಬರ್ಪೆ ಈ ಗನ್ನು ಬತ್ತ ನಾನು ಬೆಡಿ ಬರ್ತಾರ್ಪೆ ಉಕ್ಕೇಲ್ದಿ ಗೀತ ಅತ್ತು ಯಾನ್ ದಾಲ ಬತ್ತ ಮರ್ಪುಜಿ ಗನ್ನತ್ತು ನಿನ್ನ ಏನು ತಲ್ವಾರು ಪೂರ ಬತ್ತಂಬಲ್ಲ ಪಿಸ್ತೂಲೆ ಬತ್ತಂಬಲ್ಲ ಯಾನ್ ದಾಲ ಬತ್ತ ಮರ್ಪುಜಿ ನಾನು ಕಾಲಿಗೆ ಇಟ್ಟು ಬರ್ಪೆ ನಿನ್ನ ಎದುರು ಕರ್ನಲ್ ಬಿಡ್ಚೆಂಕ್ ಯಾನ್ ದಾಲ ಬತ್ತ ಯಾನ್ ಕಾಲಿ ಬತ್ತ ನಿನ್ನ ಎದುರು ಅಂತ ಇಕ್ಕು ಪೊಡಿಗೆ ಬಿಟ್ಟು ಬಂದು ಗನ್ನು ಬತ್ತಾರ್ಪನತ ನಮ್ಮ ದಾಲ ಕನಪುಜ ಸೀದ ಬತ್ತ ಎದುರು ಅಂತ
ತೂಕ ನಿನ್ನ ಏತ್ ಮಲ್ಲ ಗನ್ನ ಹೆಂಗೆ ತೋಡೆಂಗೆ ಈ ಸರ್ತಿ ನಿನ್ನ ಗನ್ನ ನಾನು ಕುಲ್ತು ಪಾಡಿಜಿ ಉಪ್ಪೆರ ಅಂದು ಎನ್ನ ಅಮ್ಮೇರು ಕೃಷ್ಣ ಗಾಣಿಗೆರಿಗೆ ಆಗ್ಬಿಟ್ಟದು ಜೀವನ ಕೃಷ್ಣನಾಗೆ ಕೇರಳದಾರು ಆತೆ ಡೈರಿಂಗ್ ಅರೆಗಿತ್ತು ನಂಚಿನ ಅರೆ ಡಬ್ಬಲ್ ಡೈರಿಂಗ್ ಹೆಂಗುಂಡು ಅವೇ ಅಮ್ಮೇರ್ನ ಮಗಲತ ಕೇರಳದಾರನ ಮಗಲತಯ ಹೆಂಗೆ ತರೆಬೇನೆ ಮಾರೆ ಚೂರು ಜಪ್ಪುವೆ ಮಾತ್ರ ಬರ್ತೊಡಿಯಾ ಶೋಭಾ ಗರ್ನಲ್ಲಿ ಎಡ್ಡೆ ಬುಡ್ಪೇರು ಗೀತ ಅವೇ ಪಲ್ಪನ್ ಗಡಿ ಗಡಿ ಗರ್ನಲ್ ಪಂಡದು ಮುಂಕು ಮುಸುಲ್ಪು ಆವ್ ಹೇಗೆ ತೋಡು ಈ ಎನ್ನ ಮುಂಕು ಮುಸುಂದರ್ಪು ಈ ಪಿರ ಪಾರ ಬುಡ್ಪೇನದು ಉಪ್ಪೆ ನಾನು ಅವೇ ರಿಕ್ಷಾರ್ ಪಾಡ್ದು ಕೈಕರ್ ಕಟ್ಟುನು ಅವೇ ಗಾಡಿ ಪಾಡ್ನು ಡ್ರೈವಿಂಗ್ ಅಂತ ಬರ್ಪುಡಿ ಸೀದಾ ಕಂದು ಸುರತ್ ಕಲ್ಕಂತ ಹಾಕುದು ಬಟಾಣಿ ನೋಡು ರಿಕ್ಷಾ ಬಿಡೊಂದು ನೀನ ಪಿರೋಡು ಕುಲ್ಲವನು ಕೈಕರ್ ಕಟ್ಟದು ಯಾನ್ ರಿಕ್ಷಾ ಬಿಡೊಂದು ಬರ್ಪುಡು ಅತ್ತಾಂಡ ರಿಕ್ಷಾರಮ್ಮ ಡ್ರೈವಿಂಗ್ ಎಂಚ ಬಿಡ್ಪದಿಲ್ಲ ಈಗ ಚೂರು ಬಡ್ಚಿ ಪೂರಾ ಜಪ್ಪುಲೆ ಸೋಬಕ್ಕ ಚೂರು ಬಡ್ಚಿಗೆ ಪೂರಾ ಜಪ್ಪುಲೆ ಅರ್ಧ ಜಪ್ಪಲದಲ್ಲಿ ಪೀಂಟ ದಕ್ಕರೆ ಎಂಚ ದಕ್ಕೋದು ಓಡು ಎನ್ನ ಕಾರ್ದರ್ ಪೆರದಿರುವ ನಿಕ್ ಅತ ಎನ್ನ ಕೈಯಿಂದರ್ ಪೆರದಿರುವ ಪೀಂಟಾರ ಬಲ ಪೀಂಟವರಿ ನಾನು ನಿನ್ನನ್ನು ಪೀಂಟದ್ಯಾನು ತಿರ್ಗದುಂಡತ ರಿಕ್ಷಾದ ಡಿಕ್ಕಿದ ಬಿರವಡು ಪಾಡಿಸಿದ ಉಪ್ಪೆರದಿಯಾನು ಸೀದಾ ಬಿಡೊಂದು ಬರ್ಪೇನೆ ನಾಡೊಂದಿಲ್ಲದಗಳು ಬರಡು ಪನ್ಪೆ ಖರ್ಚಿಗೆ ಹೋಗಲೇ ತಗೋಲ್ಲ ಅಲ್ಲಿ ನಿಮಗೆ ಆತ ಬಂಗ ರಿಕ್ಷಾ ಬಿಡೋದು ಬತ್ತೆಗೆ ಅದ ಹೆಂಗೆ ರಿಕ್ಷಾ ಬಿಟ್ರೆ ಬರ್ಪುಂಡಿಯಾ ಕಾರ್ ಬಿಡ್ಪಿನಲ್ಲಿಗೆ ರಿಕ್ಷಾ ಗೊತ್ತಿದೆ ಹೆಂಗೆ ಬಿಟ್ರೆ ಹಾಂ ಕಾರು ಬಿಡ್ಪಿನಲ್ಲಿಗೆ ರಿಕ್ಷಾ ಬಿಡ್ಪಿನ ಮಲ್ಲ ವಿಷಯ ಹೆಂಗೆ ಗೋಂಕುನು ಪಿಂಟೆಲ್ಲಕ ಪಿಂಟವ ನಿನ್ನ ಗೋಂಕುದ ಓಡಿಬೋದೆಯಾ ಆಯ್ಕೆಂದು ಪೋತಿರ ಬಕ್ಕ ಗೋಂಕು ಕೇಂದಿ ನಿಜ್ಜಾಯ್ ಪೀಂಟವನು ಕುಂಟುನಾ ಅಂದ ಅಲ್ಬತ್ತು ಕುಂಟಾರ್ದು ಅಲ್ ಎನ್ನ ಕುಂಟಾರ್ದು ಅಲ್ಲಿಗೆ ಪೀಂಟದ ಆಜಿರ್ದು ಬೋಪಲ್ಲ ಅಲ್ಲ ಆತೆ ಬೊಕದ ಆಲೆಜ್ಜಿ ಆತೆ ಪೊಕ್ಕಡೆ ಅಲ್ಲೇ ಪೋಡಿಗೆ ಹಾಪಿನಿ ಗೊತ್ತಂಡಿ ಅಲ್ಲಿಗೆ ಪೋಡಿಗೆ ಏನಾಗ ಲಂಚನೆ ಪಾತೇರು ನಾವೇ ಅವೇ ಮೂರ್ತಿ ಅಲ್ಲೇ ಪೋಡಿಗೆ ಏನಾಗ ಲಂಚನೆ ಪಾತೇರು ಆಯ್ ಗೋಂಕು ಹೋಗಿ ಅತ್ಯ ಈ ಮರಿ ಅರೆಗಾಲ ಸೆಕೆಗಾಲ ಗೋಂಗುಂಡ ಮೂರು ಕುಕ್ಕೆ ಇಂಕು ತೋಜೊಂದು ಇಜ್ಜಿ ಮಾರದೆ ಕುಕ್ಕುದ ಮರನೇ ಇಜ್ಜಿ ಕೂಡ ಗೋಂಕೊಳ್ತು ಮೂರ್ತಿ ಬೇರಿ ಬೇರಿ ಕಾರು ಏರೆಲ್ಲ ಪೋಲೆ ಓಡೆ ಗೋಗು ಬೀಂಟ ಇರಾಗ ಗೀತನ ಬೀಂಟಾಗ ಈ ಸರ್ತಿ ಅಯ್ಯಪ್ಪೋ ದೇವರ ಕೈ ದಿಯರ ಎಟ್ಟ ಬೊಂಬ ಬಾಲೆ ಬಲೆ ಪೊಡಿ ಮಲ್ಪ ಪೊಡಿ ಮದ್ದ ಕೊಡలేదు వాళ్ళు ಒಂಜತ್ತೊಂದಿನ ಎನ್ನ ಕೈಗೆ ತಿಕ್ಕುವಲ್ ಜೇಕೆ ಮೂರ್ತಿ ಒಂಜತ್ತೊಂದಿನ ಗೀತ ಎನ್ನ ಕೈಗೆ ತಿಕ್ಕುವಲ್ ಅಪ್ಪ ಅಲ್ಲೇನು ಪೂರ ಪೀಂಟದ ಯಾನ್ ಇಲ್ಲ ಕನಪೇಲೇನು ಇಲ್ಲ ಪತ್ತಾಪ ಕುಂಟಾರ್ದಿಲ್ಲಕ ಒಂದು ಕುಂಟಾರ್ದಿಜ್ಜಿ ಅಲ್ಲೇನು ಸರಿ ಉಡ್ದೊಡಲ್ಲ ಕುಂಟಾರ್ದಿಲ್ಲಕ ಅಪ್ಪ ದೇವ ಎಲ್ಲ ತಿಂಡಿದಾದ ಮಲ್ಪ ನೀವು ಬೆಲೆ ಪೊಡಿ ಮಲ್ಪ ವನಿತಕ್ಕ ದೂರ ಪೋಯರು ಗೊತ್ತಿಜ್ಜಿ ವನಿತ ಇತ್ತಲಿ ಇತ್ತ ಓಡಿಪೋಯಲನ್ನು ಗೊತ್ತಿರು
ಯಾ ನೇಪಾಳ ಮಧ್ಯಾಹ್ನ ಬರ್ಬಿಡ್ತಿ ಮಧ್ಯಾಹ್ನ ಬತ್ತಿನ ಬೈಯಾಗ ಜನ ಪಕ್ಕಡೆ ವೇಸ್ಟ್ ಆಗ್ಬಿಟ್ಟದ ಪಂಡದು ತೂಡು ಮಧ್ಯಾಹ್ನ 1 ಗಂಟೆ ಬತ್ತೂಡು ನಾನು 1 ಗಂಟೆ ರಡ್ಡ ಬಿಟ್ಟ ಇನ್ನ ಕೈಕ್ ತಿಕ್ಕರೆ ಯಾನು ಪುಚ್ಚದಿಕ್ಕಿನ್ನಿ ಹತ್ತವೇ ಬೇರಿ ಒಂಜತ್ತದಿನ ಕುಡ್ಡ ತಿಕ್ಕ ಎಲ್ಲ ಸಜ್ಜಿಗೆ ಉಂಡಿ ಸಪ್ರ ಸಜ್ಜಿಗೆ ಅಮ್ಮ ಬರ್ಚಿ ಬಂದು ನುಂಬೆ ಎಂಕೊಂತ ಇಡ್ಲಿ ಉಂಡು ಅಮ್ಮಗೆ ಪದಂಗಿ ತುಕ್ಕ ಪದಂಗಿ ಪಾಡ್ಗ ಅಮ್ಮ ಎಲ್ಲ ಪದಂಗಿ ಕರಿ ಮಂತ್ ತಿನ್ಪುಡಿಗೆ எனக்கு ಇಡ್ಲಿ ಉಂಡು ಸಜ್ಜಿ ಇದು ಚಟ್ನಿ ಮಂತ್ ತಿಂತೆ ಮೂಜಿ ದಿನ ಅಂಡಿ ಅಂತ ಕಾಂಡೆ ತಿಂಡಿ ತಿನ್ನಂದ ಇತ್ತೇನು ಯಾನ್ ತಿನ್ಪುಚ್ಚಿ ಬರ್ಚಿ ಒನಸ್ಲ ಮನ್ಪುಚ್ಚಿ ದಾದೆಯೇ ಒನಸು ಮನ್ಪೊಡು ಯಾನ್ ನೈಟ್ ಒನಸು ಮನ್ಪುಣ ಬಿಡುತ್ತೆ ಮಧ್ಯಾಹ್ನ ಒಂಜಿ ಒನಸು ಮಲ್ಪಗಿತ್ತ ಸೋಬಾಯನ್ ವನಿತ ಉಚ್ಚದಾತ್ ನಾಯ್ದ ಕಿನ್ನಿ ಎಲ್ಲ ಗೋಲಿ ಬಜ್ಜೆ ಈ ಗೋಲಿ ಬಜ್ಜೆ ಪನ್ಪತ್ತ ಒಂದು ಟೈಮ್ಡು ಎಂಕಪ್ಪಗ ದಾಲ ಗೊತ್ತಿ ಜಾಡಿಗೆ ಎಂಕ ಪರಾತಿಲ್ಲ ಅಡಿತ್ತ ಎನ್ನ ಕೊಪ್ಪ ಇತ್ತೆ ಅಪ್ಪಗ ಒಡಿಲ್ದೆ ಇಲ್ಲ ಅವಳು ತೋರೊಂದಿಪ್ಪುಂಡು ಬರ್ಸ ಬತ್ತಿಪ್ಪುಂಡ ಗ್ಯಾಸ್ ಇಜ್ಜಿ ಸ್ಟವ್ ಪೊತ್ತ ಅದಿಪ್ಪುಂಡು ಸ್ಟವ್ ಪೊತ್ತ ಅವನು ದಾದನ ಏರ ಗೋಲಿ ಬಜ್ಜೆ ಮಂತೇರಿ ಬಂದಂಗೆ ಮಸ್ತ್ ಆಸೆ ಅಂಡು ಅಂಚೆ ಯಾಂದದ ಮಂತೆ ಮೈದಾನ ಕಲತೆ ನೀರುಳ್ಳಿ ಪೂರ ಪಾಡಿಯ ಪಡ ಗೋಲಿ ಬಜ್ಜೆ ಅಂಚರಿ ಎಣ್ಣೆ ಕಂತೆ 1/2 ಲೀಟರ್ ಗ್ಯಾಸ್ ತಗಾಯ್ತಲ್ಲ ಕುಲ್ಗೆ ಬನ್ನಲದಿದ್ದು ಗ್ಯಾಸ್ ಎಣ್ಣೆ ಮೈತಿದ್ದು ಒಂದೇ ಪೊರ್ತು ದಿಯರೆ ಬಂಡೇರ ಅರ್ಧ ಗಂಟೆ ದಿಯ ಕಲ್ಲ ಎಂಗು ನಿಜ ಒಂದು ಗೊತ್ತಿಚ್ಚು ಗೋಲಿ ಬಜ್ಜೆ ಮಂತೆ ಅಂಚೆಲ್ಲ ದೀದು ಅಂತ ಪುಸ್ತನಾಗ ಸ್ಟವ್ ಪತ್ತ ಎನ್ನ ಜೋಕುಂಟಾನೆ ಎಲ್ಲಿಲ್ಲ ಮಗಳು ಮೂಜಿಲೆಕ್ಕ 4 ಪೋಪುನಿ ಮಗಿ 2 ಪಾಪ ಐಕ್ಲು ಗೋಲಿ ಬಜ್ಜೆ ಮಲ್ಪುಡು ಬಂದೆನ್ನ ಕೈತಲೆ ಬರ್ತದು ಕುಲ್ದೀನಿ ಯಾಂದೆತ್ತು ಪಾಡಿ ಒಂತ ಪೊರ್ತದು ಬನ್ನರಡು ಗೋಲಿ ಬಜ್ಜೆ ಇಜ್ಜಿ ಗೋಲಿ ಬಜ್ಜೆ ಓಲುಂಡು ಬತ್ತದ ಒಂಜಿ ಎನ್ನ ಬಿರಿಟಿ ಕುಲ್ದುಡು ಲಾಗಿದು ಪಕ್ಕ ಒಂಜಿ ಎನ್ನ ಮಗಲ್ಲ ಕಾರ್ ಗಂಟೆದು ಹಾಲು ಪಿರ್ಚು ಮಗೆ ಹಾಲು ಕಲ್ಕುರೋದು ಹಾಲು ಪಿರ್ಚು ಯಾನ್ ಬಲೆನ ಬನ್ನಲೇನು ಪೂರ ಅಲ್ಪನೆ ಬುಡ್ಡಿ ಬಿದ್ದೆ ಬತ್ತು ಜಾಂಡ ಓನ್ನಿ ಗೋಲಿ ಬಜ್ಜೆ ಮನೇಲಿ ಇಜ್ಜಿಯ ಒಂಜಿ ಕೋಡಿಡ ಅಂತದ್ದು ಒಂಜಿ ಎನ್ನ ಪುಗೆಲು ಬತ್ತು ಕುದ್ದಿತ್ತು ಗೋಲಿ ಬಜ್ಜೆ ಹೋದು ಅವು ಮೈದಾಗ ಅಪ್ಪಗ ಬಿಟ್ಬೇರ ಅವು ಗಟ್ಟಿ ಮಾಡ್ತೀನಿ ನಾನು ಅವು ಪುಡದು ಹೋದು ಎನ್ನ ಮಗಲ್ಲ ಕಾರ್ ಇತ್ತೆಲ್ಲ ಹಚ್ಚಿಂಡು ಆನಿದ್ದು ಬೊಕ್ಕ ಗೋಲಿ ಬಜ್ಜೆ ಬಿಟ್ರೆ ಭಾರಿ ಪೋಡಿಗೆ ಬೊಕ್ಕ ಎಂಕ್ ಏರ ಪಣ್ಯ ವಂಚ ತಿಂಚ ಮಲ್ಪುನು ಒಂದು ನನ್ನ ಬುಚ್ಚಿಂಕ್ ಗೋಲಿ ಬಜ್ಜೆ ಆ ಸೈಡ್ పోತೀನಿ ಅವಪ್ಪ ಗ್ಯಾಸ್ ಇಜ್ಜಪ್ಪಗ ಸ್ಟವ್ ಅದ ನಮಕ್ ಚಿನ್ನನది ಕೈತಲಕುಲು ಒಂದೇ ಪಾಪ ಬಯ್ಯದ ಚಾಕತ ಅಪ್ಪಲ ಪಿದೆಗಳು ಓದಿತ್ತೇನು ಅಮ್ಮ ಬೀಡಿಗಟ್ಟದಿತ್ತನ ಯಾನ್ ಕಲತ್ತಿದ್ದು ನನ್ನ ಲಾಯ್ಕು ಗೋಲಿ ಬಜ್ಜೆ ತಿರು ಬನ್ನಡ ತುಪ್ಪೆ ಐಟು ಒಂಜಿ ಗೋಲಿ ನಿಲ್ಕುದು ಬನ್ನಡ ಪೂರ ಗೋಲಿ ಬಜ್ಜೆ ಓಲೋಲುಂಡು ರಟ್ಟದು ಒಂಜಿ ಪುಗೆಂಡು ಎನ್ನ ಮಗಲ್ನ ಕಾರಿಡು ಅವು ಬೊಕ್ಕ ರಟ್ಟು ಹಿಡಿದು ಮೆಂಗಲ್ ಬಲ್ತ ಇರದಿ ಬರವಲ್ಲಿಗೆ ಅಂಚಿನ ಗೋಲಿ ಬಜ್ಜೆ ಅವು ತುಂಡು ಪುಡದಿನ್ ಗೋಲಿ ಬಜ್ಜೆ ದಾತನ ದಾಲ ಪಾಡ್ದಿಜತ ಅಪ್ಪ ಗೊತ್ತಿದ್ದು ಇತ್ತಾಂಡ ಗೊತ್ತನು ಗೋಲಿ ಬಜ್ಜೆ ಬನ್ಸಪುರ ಮನ್ಪಯಾನು ಅಪ್ಪಗ ದಾತ ನನ್ನ ಗೋಲಿ ಬಜ್ಜೆ ಇತ್ತೆಲ್ಲ ಬರೋ ಪನ್ನಾಗ ತಿಲ್ಕೆ ಬರ್ಪುಂಡೆಂಗಿಲ್ಲ ಅದು ಮೆಗ್ದಿ ಬನ್ಪರು ವಾಣ ಮುಂದ ಗೋಲಿ ಬಜ್ಜೆ ನಿನ್ನ ಅಂದು ಬನಲ್ಲ ತುಡಾಗ ಬರಡು ಗೋಲಿ ಬಜ್ಜೆ ಇಜ್ಜಿ ಬಕ ಎಲ್ಲಿಯಪ್ಪನಾಗ ನಂಜಿ ಫ್ರೆಂಡ್ ಇತ್ತಲ್ಲ ಅಲ್ಲ ಅಮ್ಮ ಬೇಲೆ ಪೋಪುನಿ ಶಾಲೆ ಬಂದಪ್ಪನಾಗ ಹಾಲು ಬಂಡಲ್ಲಿ ಹಿಂಗೆ ನೀರುಳ್ಳಿ ಸಾರ್ಲ ಟೊಮೆಟೊ ಸಾರ್ಲ ಹಿಂಗೆ ತೆತ್ತಿದ ಆಂಬೆಟ್ ಮಾಡ್ಕೊಡು ಅಮ್ಮ ಬನ್ನ ಯಾನ್ ಮಲ್ಲ ಜಂತಲಾಗ ಬಲ್ಲ ಟೊಮೆಟೊ ಸಾರ್ಲ ತೆತ್ತಿ ಆಂಬೆಟ್ ಕಲ್ಪಾಯ ಬಂತೆ ಟೊಮೆಟೊ ಸಾರು ಎಂಚಲ ಮಂತೆ ಟೊಮೆಟೊ ಸಾರು ಯಾನ್ ಎಂಚಲ ಮಂತೆಯ ಟೊಮೆಟೊ ಸಾರು ಮಂತ ಆಯ್ಬಕ್ಕ ಗೀತಕ್ಕ ಉಂಟರ ಟೊಮೆಟೊ ಸಾರು ಮಂತ ಆಯ್ಬಕ್ಕ ತೆತ್ತಿ ಆಮ್ಲೆಟ್ ಮಾಡ್ಕೊಡು ಬಂಡ ಅಂಚ ಮೂಜಿ ತೆತ್ತಿ ಇತ್ತದು ಯಾದ ತೆತ್ತಿನ ಒಂಜಿ ಬೌಲ್ಗೆ ಹಾಕ್ಯ ಅಲ್ತುವ ಕೈ ಒಂಜಿ ಲೋಟ ನೀರು ಮೈತೆ ತೆತ್ತಿಗೆ ಎಂಕು ಬರ್ಚಿ ಒಂಜಿ ಲೋಟ ನೀರು ಮೈತೆ ಕಾಯಿ ಮುಂಚಿ ನೀರು ಡಬಡ್ಬಾರ್ದು ಕಲತಯ್ಯ ಮೂಜಿ ತೆತ್ತಿಗೆ ಒಂಜಿ ಲೋಟ ನೀರು ಬಾರ್ದತಿಲ್ಲ ಕಲತದ ಕಾವಲಿಡು ದಿಯೆ ಕಾವಲಿಡು ಮೈತೆ ಒಂಜಿ ಚಮಚ ಮೈತೆ ಚಿಂಚಿ ಬಂಡ ಮುಚ್ಚಿದಿಯೆ ಮುಚ್ಚಿದ ಒಂದ ಪೊರ್ತು ತೂಪೆ ಐಟು ಓಲುಂಡು ಆಮ್ಲೆಟ್ ನೀರು ಪಾಡ್ದಿರತ್ತ ಪೂರ ಗೋಳಿ ಅದು ರೌಂಡ್ ಬೇತೆ ಉಂಟುದು ಬೇತೆ ಉಂಟುದಿಲ್ಲ
ಎನ್ನ 42 ತೆತ್ತಿದ ಆಮ್ಲೆಟ್ ಉಂಡುಗೆ ಆಮ್ಲೆಟ್ ಇಜ್ಜಿ ನೆಟ್ಟು ಗೋಳಿ ಆತನ ಪೂರ ಯಾವಂಡ ಉಂಟು ಇಷ್ಟಿಗೆ ಆತನ ಉಂಡು ಏರಾಣದ ತೆತ್ತಿಗೆ ನೀರು ಮೇಯ್ತಾರ ಅಲ್ಲಿ ನಲ್ಪನೆ ಕುಲ್ಲೆ ಇತ್ತೆ ಬರ್ಪೆ ಅಂತ ಬರ್ತೀವಿ ಅಲ್ಲ ಇಲ್ಲಗೆ ಬೋದು ಜಾರ್ ಮೋನು ಐಬಕ್ಕೊಲೆ ಉಂಡು ಅಪ್ಪಗೆ ಇಲ್ಲಿಯೇ ಶಾಲೆ ಹೋಗಿತ್ತೆ ಅಮ್ಮ ಮಂತ್ರ ತೂತ ಆಮ್ಲೆಟ್ ಆಂಡ ಅಮ್ಮ ನೀರು ಪಾಡ್ನ ಗೊತ್ತಿಜ್ಜಿ ಅಮ್ಮ ನೀರು ಪಾಡಿಜಿ ನಮ್ಮ ತೆತ್ತಿಗೆ ನೀರು ಪಾಡುವಣ ಇಜ್ಜಾತ ಅಂಚ ಆಯ ಆಂಟಿ ಅದು ನಿನ್ನ ಅಮ್ಮಂದು ನೋಡಿದ್ಯಾ ಅಮ್ಮಂದು ಹೇಗೆ ಉಂಟು ಹೆಂಡತಿದು ತಂಗಿದು ಅಕ್ಕಂದು ಹೇಗೆ ಉಂಟು ಅವ್ರಿಗೆ ಎಂತ ಇಲ್ವಾ ಎಂತ ಇಲ್ಲವಾ ಎಂತ ಎಲ್ಲ ತೆಗ್ದಿದ್ದಾರಾ ಹೌದಾ ಬೇವರ್ಸಿ ನೀನು ಎಲ್ಲಿಂದ ಬಂದದ 3 ಕಾಸಿನವ ನಿನ್ನನ್ನು ಎಂತ ರೋಡಲ್ಲಿ ಬಿಟ್ಟಿದ್ದಾರಾ ನಾಯಿ ತಿರ್ಗಲಿಕ್ಕೆ ಅಂದ ಸಪೂರ ಅಪ್ಪಜೀರತೆ ಸಪೂರ ಅಪ್ಪಜೀರ ಬಿಟ್ಟಿಯಾ ಸಾರಿ ಮತ್ತೆ ನೀವು ಮಾತಾಡುವಾಗ ಉಂಟಲ್ಲ ಬೇರೆ ಭಾಷೆ ಒಟ್ಟರೆ ಮಾತಾಡಬೇಡಿ ಆಯ್ತಾ ನಾವು ಕೂಡ ಹೆಂಗಸರೇ ನಿಮ್ಮ ತಾಯಿ ನೀವು ಸಹ ತಾಯಿ ಹೊಟ್ಟೆಯಿಂದನೇ ಬಂದದಾಯ್ತಾ ಒಂದು ಸ್ವಲ್ಪ ಮೆಸೇಜ್ ಹಾಕುವಾಗ ಸ್ವಲ್ಪ ನೋಡ್ಕೊಂಡು ಹಾಕಿ ನಾವು ಅಂಥವರಲ್ಲ ತುಂಬ ಲೈವಲ್ಲಿ ಬೇರೆ ಬೇರೆ ಇದ್ದಾರೆ ಅದಕ್ಕೆ ಅಂತಲೇ ಬೇರೆ ಲೈವ್ ಉಂಟು 12 ಗಂಟೆ ನಂತರ ಅದಕ್ಕೆ ಹೋಗ್ಬೋದು ನೀವು ಇದು ಏನ ಸಾವು ಅದೇ ಸಾರಿ ಕೇಳಿ ತೂಕದಾದ ಅಂದು போயிட்டியா சாப்பிட்ற பூஜைரு ಮೋನಾಯ್ಬೇಕ ಲೈವ್ ಬರ್ಪೆ ಶೋಭಾಯನು ಮೋನಾಯ್ಬೇಕ ಲೈವ್ ಬರ್ಪೆ ಬರಂದ ಡೈಲಿ ಲೈವ್ ವ್ಲಾಗ್ ಮತ್ತು ಪಾಡ್ಲೆ ಬಂತೀರಂಡ ಎಕಡೆ ಕೋಡೆ ಬಂತೀರಿ ನೀ ಪಾಡ್ಲೆ ಇருந்து ಯಾನು ಒಂಜಿ ಶಾರ್ಟ್ ವಿಡಿಯೋ ಪಾಡ್ಯ ಲೈವ್ ಮಂತೆ ನನ್ನ ಬ್ಲಾಗ್ ಪಾಡ್ಲೆ ಬಂದಿರಂಡ ಬ್ಲಾಗ್ 150 ಚಿಲ್ಲರ ಆತೆ ಬಲ್ಪುನ್ನತ ಎನ್ನ ಆತ ಅಂಡಲ್ಲ ಬಲ್ಪುನ್ ಶೋಭಾ ಆತಾ ಕೆಲವೇರಿಗೆ ಅಂಚ ಪಾತ್ರದ ಅಭ್ಯಾಸ ಆತಂದು ಅಂಚ ಪಾತ್ರದ ಅಭ್ಯಾಸ ಆತಂದು ಮೂಲ ಬತ್ತನ ಪಾತೆರ ತೂಪಿನ ಕೆಲವು ಅಂಚ ಪಾತೆರ ಬೆಟ್ಟಿಗೆ ಕಾನ್ಸರ್ ಕೊರ್ಪೇರು ಅಂಚಿನ ಮತ್ತು ಎಂಕಲ್ನಲ್ಲ ಇವುಡು ದೆತ್ತಪಾರ್ದಿನಲ್ಲ ಇವತ್ತು ನಮ್ಮಕ್ಕೆ ಎಡ್ಡೆ ಭಾಷೆನೇ ಪಾತೆರ್ನ ಎಡ್ಡೆ ಭಾಷೆನ ಉತ್ತರ ಕೊರ್ಪ ಮಾಮಿ ನಾನು ಜಪ್ಪೆ ಓಕೆನಾ ಆವು ಜಗದೀಶ್ ಜಪ್ಪುಲೇರು ఆయన ముసుగుది ఓడు అంది ఆయన అప్పకి ఇచ్చిందిలక మనపై అక్కడ అప్పమే పండ ಕೆಲವರಿಗೆ ಭಾರಿ ಬೇಜಾರಾಪುಂಡು ಅಪ್ಪಗಂಡ ಅವೇ ಪೊನ್ನುಲ್ಲಕ ಇಂಕುಲ್ಲ ಪೊನ್ನುಲ್ಲಕ ಒಂಜಿ ಲೈವ್ ಬರ್ನಸ್ಕೊಂಡ ಅಕ್ಲೆ ಆಪುಂಡ ಸಪೋರ್ಟ್ ಮಲ್ಪೊಡು ಗೀತ ಆಪುಜ ಮನ್ಪಂದೆ ತೂದು ಲೈಕ್ಲ ಕೊರ್ಪುನ ಬರ್ಚಿ ಸೀದಾ ಪಾಡು ಏನದಲ್ಲ ಕೇನು ಜತ ಒಕ್ಕಡ ಬ್ಯಾಡ್ ಕಮೆಂಟ್ ಪಾಡ್ದು ಅಕಲಿಲ್ಲದಕ್ಲೆಗೆ ಅಕ್ಲೇನ್ ಇರ್ಪಾಡ್ಲಕ ಮನ್ಪೇರು ಕೆಲವುಲ್ಲ ಎನ್ನ ಇನ್ಸ್ಟಾಲ್ ಕಮೆಂಟ್ ಮನ್ಪುನಕಲು ಎಲ್ಲ ಬರ್ಪತ್ತ ಎಲ್ಲ ಉಂಟು ಗಮ್ಮತ್ತು ನಿಕ್ಕ ಕಲ್ಪವೇ ಬನ್ಪೇರು ಇನ್ಸ್ಟಾಡ್ ಬರ್ತದೆ ಅಂಡ್ ఆయన ಮಾತ್ರ ದೇವೇರು ಎಡ್ಡೆ ಮನ್ಪಾಯರು ಮಾತ್ರ ఆయన ಮಾತ್ರ ದಾದಾಂಡಲ ಆಪೆ ಆಯ ಮಂತಿನ ಕರ್ಮ ಉಂಡತ ఆయన ಬುಡ್ಡರ್ಲ ಬುಡಂದವು ಕೆಲವು ಕಡುಪುರ್ನು ಬ್ಯಾಡ್ ಕಮೆಂಟ್ ಪಾಡ್ರೆ ಸಾಯಿತು ಬೋತಿನ ಐಕಲು ಮಾಮಿ ಟೆನ್ಷನ್ ಓಡ್ಚಿ ಇರುದಾಯ ಟೆನ್ಷನ್ ಅಪ್ಪ ಅತಿ ಅಂಕ ಟೆನ್ಷನ್ ಆವಡ್ ಬಂದಿಜ್ಜಿ ಅಕಲ ವಿಷಯ ಅಂದಾಯ ಟೆನ್ಷನ್ ಅಪ್ಪ ಎಂಕ್ 4 ಜನ ಬತ್ತಂಡಲ್ಲ ಓಕೆ 2 ಜನ ಬತ್ತಂಡಲ್ಲ ಓಕೆ ಗೊತ್ತಾಡ್ದೆ ಯಾ ದುಮ್ಮಿ ಇಂಚೈತೆ 4-5 ಜನ ಬರ್ತದೆ ಲೈವ್ ಅಂತಂದ ಬಕ್ಕತ್ತ ಜಾಸ್ತಿ ಬರ್ತೀನಿ ಎಂಕ್ಲಿಗೆ ದಾದಿ ಗೊತ್ತಿಲ್ಲ ನೆಟ್ಟೆ ದಿನ ಪೋಡು ನೆಟ್ಟೆ ಕಾಸು ಮಾಡ್ಕೊಟ್ಟು ಬಂತಿಲ್ಲ ದಾಲೆಜ್ಜಿ ಇತ್ತೆ ಎಂಕಿತ್ತೆ ಬತ್ತದ ನಿಕ್ಲು ಈತ ಜನ ಎಂಕ್ ಮಸ್ತ್ ಕ್ಲೋಸ್ ಆತಾರೆ ಒಂಜಿ ದಿನ ಯಾನ್ ಲೈವ್ ಬತ್ತಿಜ್ಜಿನ ಎಂಕೇನು ಶಾ ಲೈವ್ ಹೋತಿಜ್ಜಿ ಆ ನಕ್ಲೇನು ಮಿಸ್ ಮಾಡ್ತಂದೆ ತಿಳ್ತೊಂದು ಪಾತಿರಂದು ಉಪ್ಪೈತೆ ಖುಷಿ ಹಾಕೊಂಡು ನಮ್ಮ ಇತ್ತಿನಾಥ ಕಾಲ ಒಂದು ತಿಳ್ತೊಂದು ಪಾತಿರಂದು ಇಕ್ಕೊಡಿಗೆ ಅವು ಬಿಡ್ದು ಬೊಚ್ಚಾತಿನ ಪಾತಿರ ದಾದ ಲಾಭ ಉಂಡಾಕಲೆಗೆ ಹೆಂಗೆ ಗೊತ್ತಾಪುಜಿ ಬೇರೆ ಗಟ್ಟಿ ಉಂಡಕ್ಕೆ ಆಯ್ ಬೇರೆ ಅತ್ತ ನನಗೆ ಯಾನ್ ಆಯ್ಗೆ ಉತ್ತರ ಕೊಡ್ತೆ ಯಾನ್ ನಮ್ಮಿನ ಅಪ್ಪೆಲ್ಲ ಹೊರಗ ಜೆತ್ತಿನ ಈ ಮಾತ್ರ ಉದ್ದಾರ ಅಂತ ಆಪುಜ ಈ ಸರ್ವನಾಸ ಅದು ಕೋಪ ಬಂತೆ ಒಂಜಿ ಆಪುಂಡ ಎಡ್ಡೆ ಆವೋಡು ಎಡ್ಡೆ ಮಲ್ಪೆರದು ಓಡು ಆಪುಜ ಮಂದಿ ಕುಲ್ಲು ದಾಯ ನಡುಕು ಬರ್ಪ ಎನ್ನ ವಿಷಯಗಿ ಹೌದಾಯ ನಿಕ್ಕೆ ಎನ್ನ ಮಿತ್ತೆ ಕಣ್ಣು ಶೋಭನ ಮಿತ್ತೆ ಕಣ್ಣು ಶೋಭ ಬರ್ಪಲ್ಲ ಅತ್ತ ಶೋಭನ ದಾಯ ಪೀ ತಿನ್ಪಿ ಎಂದ ಹೆಂಗೆ ಅರ್ಥ ಆಪುಜ ಬರ್ಪಿನಿ ಶೋಭನ ಪೀ ತಿನ್ಪಿ ಎಡ್ಡೆಂಡು ಮಾತಾಯದು ನಮ್ಮ ಗೋಂಕು ಕೈ ಗೋಂಗುಡು ಬೀಜ ಉಂಡತಿಲ್ಲ ಸರ್ ಇಟ್ಟು ದಿಕ್ಕಿಲ್ಲ ಬಾಡ್ವೆ ನಮಸ್ತೆ ಚಿಕ್ಕಿ ಬತ್ತದು ಲೈಕ್ ಕೊರ್ಲ ಚಿಕ್ಕಿ ಒಂಜಿ ಚಿಕ್ಕಿ
ಮಾಮಿ ದಾಲ ಟೆನ್ಷನ್ ಆವಡ್ಚೀರ್ ಫಸ್ಟ್ ಎಂಕ್ಲೆಗ್ ವರ್ಕ್ ಇತ್ತನ ಪಲ್ಲೆ ಮಾಮಿ ಮರ್ದು ಪಾಡರ ಉದ್ದಲ್ಗೆ ಮರ್ದು ಪಾಡ್ರದು ಒಂತ ಮರ್ದು ಕೊರ್ಲೆ ಐಕ್ಲೆ ಪಾಡ್ವೆಚ್ಚರು ಉದ್ದಲ್ ಬಾತಿನಗಳಿಗೆ ಮಾಮಿ ದಾದೆ ಮೂರ್ತಿ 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 ಬೇರಿ ಮೂರ್ತಿ ಮೂರ್ತಿನ ಬೇರೆ ಈ ಸರ್ತಿ ಸೋಬ ಕೊಂಡು ಬಂದಿದೆ ಬ್ಯಾನ್ ಲಕ್ಕವಲ್ಲ ಅದೇ ಶೋಭಾ ಓಪನೆಯಾ ಆಯ್ಬಕ್ಕ ಸಾರಿಗೆಂಡೆ ಸಾವು ಚಿಕ್ಕಿ ನಾನು ಹೋಗುತ್ತೇನೆ ನಿಲ್ಲ ಮಾಮಿಗೆ ಎಲ್ಲಿಗೆ ಹೋಗುದು ಮಾರಾಯ ಸ್ವಲ್ಪ ನಿಲ್ಲ ಮಾತಾಡುವ ಇಷ್ಟು ಬೇಗ ಹೋದರೆ ಹೇಗೆ ನಾವಿಲ್ಲಿ ಬಂದದ್ದು ಯಾಕೆ ನಿಮ್ಮ ಹತ್ರ ಮಾತಾಡಲಿಕ್ಕೆ ನೀನು ಮಾತಾಡಿದ್ರೆ ಎಂತ ಮಾಡೋದು ಮಾರಾಯ ಮಾಮಿ ಇದು ಸತ್ಯಪ್ಪ ನೋಡು ಇರಿಗ ಚಳಿ ಆಪುಂಡ ಮಾಮಿ ಇಜ್ಜಪ್ಪ ಇಂಕ ಚಳಿ ಇಜ್ಜಿ ಸೆಕೆ ಆಪುಂಡ ಐಕ್ ಫ್ಯಾನ್ ಅಡಿ ಬೊಂಬೆನ್ ಪತ್ತೊಂದೆ ಪಂಡದ ಈ ಲೆಫ್ಟ್ ಕೈ ಉಂಡತೆ ಒಂಚೂರು ಬಚ್ಚಿಲ್ಲ ಕಾಪುಂಡ ಐಕ್ ನಿಂಚ ಪತ್ತನ ಅಂತ ಸ್ಮೂತ್ ಉಂಡತೆ ಕಾರ್ತಿಕ್ ನಾಯಕ್ ಹಾಯ್ ಅಜ್ಜಿ ಊಟ ಆಯ್ತಾ ಆ ಮೊಮ್ಮಗನೇ ನಂದು ಊಟ ಆಯ್ತಾಯ್ತಾ ಯಾನ ಅಜ್ಜಿಗ ಎನ್ನ ಪುಲ್ಲಿ ಬತ್ತಿ ಮೊಮ್ಮಗನೇ ನಂದು ಊಟ ಆಯ್ತು ಮೊಮ್ಮಗನೇ ನಿಂದಾಯ್ತಾ ಊಟ ಹೇಗಿದ್ದೀರಿ ಮನೆಯಲ್ಲೆಲ್ಲ ಚಳಿ ಆಪುಂಡ ಎರಡ ಬಲ್ಲೆ ದಾಯಿಗ್ಯಾ ಮಂದಿರಿಗಂತ ಕೊರ್ಪನ ಮಲ್ಲ ಕಂಬಳಿ ಅಪಗಡ ಮಾತ ಗೊಬ್ಬು ಮಾತ ಬಾರಿ ಶೋಕದ ಗೊಬ್ಬದ ఒక దాయ మామి నా హస్బెండ్ గట్టి పత్తిలేక హగ్గు మందారు ఇజ్జియే ఇందే బొంబೆ ಅನ್ನ ಕೈ ಉಂಡದೆ ಈ ಲೆಫ್ಟ್ ಬ್ಯಾನ್ ಆ್ಯಪುಡು ಅవి ಕಿಂಚದಿಂದ ಅಂತ ಕೈ ಕೊತ್ತಂದು ಸ್ಮೂತ್ ಕೊರ್ಕೊಂಡು ಗೊತ್ತಾನೆ ಆ ಕಿಂಚದೀತೀನಿ ನನ್ನ ನಾಟಕ ಟೀಮು ಉಂಟ ಚಿಕ್ಕಿ ಎಲ್ಲಿ ನಿನ್ನ ನಾಟಕ ಟೀಮ್ ಎಲ್ಲಿಂಟು ಗೀತಕ್ಕ ಆಯಿ ಊಟ ಆಯ್ತಾ ಎಲ್ಲಿಂಟವ ನಿನ್ನದು ಎಲ್ಲಿಂಟು ಚಳಿക്ക് ಎಂಡ ಮರ್ದುಂಡು ಕೊರು ಗೀತಾ ಇಂಕ ಚಳಿಗೆ ಮರ್ದು ಕೊರ್ಲ ಇಂಕ ಬೋಡು ನಿನ್ನ ಮರ್ದು ತೋಡೇನು ಚಳಿತ ಐಕ್ ಟ್ರೈ ಪಾಡ್ಲಿ ಮಾಮಿ ಬಲಿ ಎಂಡ ಇಜ್ಜಿ ಎಂದುಂಡು ಮೂಂಡು ಕ್ರೀಮು ಅವು ಹೊರಗೆ ಮಾತ್ರ ಎನ್ನ ಈ ಪುಗ್ಗೆಲಿರ್ದು ಇಡೀ ಸ್ವೀಟ್ ಉಂಡತೆ ಬಚ್ಚುನು ತರಾ ಬಚ್ಚುನು ಊಟ ಆಗಿ ಮಲಗಿದ್ದೀನಿ ಸುಜಿ ಊಟ ಆಗಿ ಮಲಗಿದ್ದಾರೆ ಅಂತೆ ಬೇರಿ ಹೌದಾದನ ಹೊರ ಅಂಚೆನೆ ಇಂದು ಸೈಡ್ ಕೈ ಹೊರ ಬಚ್ಚುನೆ ಅವಾಗ ಅಮ್ಮ ದೃಷ್ಟಿದ ತೊಂದಿತ್ತು ಎನ್ನ ಮರ್ದು ಕೊರ್ಪೆ ಬರ್ಪಾರಾ ಬರ್ಪೆ ದಾದ ಮರ್ದು ಬನ್ನಿ ಗೀತಾ ಬಿಂಗೋ ಬರ್ತೇನೆ ಚಿಪ್ಸ್ ಗೋಡ ಬೆರಿಗಿರ್ಮುಂಡ ತಂಡ ಉಂಟು ನಾಟಕದ ಉಂಟಾ ನಿನ್ನ ತಂಡ ಎಲ್ಲಿಂಟಾ ನಾನು ಬರಬೇಕಾ ನಿನ್ನ ನಾಟಕಕ್ಕೆ ಸೇರ್ಬೇಕಾ ಬಿಂಗೋ ಚಿಪ್ಸ್ ಬರ್ತೇನೆ ನನಗೆ ಒಂದು ಬಿಂಗೋ ಕೊಡಿ ನಮ್ಮ ಇನಿ ಆಂಜೋ ಬೈಜಾತ ಅನ್ನನ್ನೇ ದಾದೆ ತೆಲ್ಪುನು ಮೂರ್ತಿ ನಮ್ಮ ಶೋಭಾ ಪೋಯಿನಿ ಅಲ್ಲಿ ತರಬೇನೆ ಅಪ್ಪನಿಗೆ ವನಸಾಂಡೆ ದಾದೆ ಕಜಿಪು ವನಸಾಂಡ್ ಕಜಿಪು ಬಂಗುಡೆ ಪುಳಿಮುಂಚಿ ಲಾಯ್ಕ ಅಪ್ಪು ಕಾರ ನಾಟಕದ ಹೀರೋಯಿನ್ ಅವರಾಯ್ತಾ ಆಪೆ ಅರ್ಬುದ ಕಲಾವಿದೇರು ನಮ್ಮನೆ ಅರ್ಬುದ ಕಲಾವಿದರೊಟ್ಟಿಗೆ ಆನಿಜ್ಜಿ ಎಂಕ್ ಕಾಮಿಡಿ ಆಲ್ ಕಾಮಿಡಿಗೆ ಅರ್ಬು ಕಿಂಗಾ
ഇതെത്താൽ രണ്ട് നെർക്ക പറഞ്ഞക നെറ ബായതെത്തി സാവധാന ഞാൻ హీరోయిన్ అన్ని గీతాక వెలిగిరిములు సౌట్ కొత్త గిరిములు ఎక్కువ వెలి ಈ ಕಾಮಿಡಿಗೆ ಎಂಕ್ ಯಾನ್ ಹೀರೋಯಿನ್ ಸುಜಿ ಎಂಕ್ ಬಲ್ಲ ಮೇರ್ ಗೀತ ದಾದಾಪ ఇది ಬೇನೆ ಪಿನ್ಯ ತಿತ್ತಿದ ನೆಲಡ ಕುಲ್ಲುನದ ಒಂದು ದಾದ ಓ ಎನ್ನ ತರೆ ಬೋಡ ಕೊರ್ಪೆ ತರೆ ಕೊರ್ಪಲ್ಗೆ ಬೋಡ ನಿಕ್ಲೆಗ್ ವಾ ಕ್ಯಾರೆಕ್ಟರ್ ಬೋರ್ಡ್ ಬಲ್ಲೆ ಎಂಕ್ ಸೈಡ್ ಆ್ಯಕ್ಟರ್ ಅದು ಕೊರು ಬರ್ಪೆ ಕರೆಕ್ಟ್ ಬೊಂಡುಂಡ ಕೊಟ್ಟ ಬೊಂಡಿತ್ತಿನ ಮಾತ್ರ ಹೇಳ್ತಾನವಲ್ಲ ಅಲ್ಲಿ ಮಾರ್ವಾಲ್ ಬೊಂಡಿತ್ತಿನ ಮಾರ್ವಾಲ್ ಬೋರ್ಡ್ ಕೊರು ತರಬೇನೈಕ್ ದಾನೆ ವಿಕ್ಸಿಜ್ಜ ಶೋಕುಡು ಮಸಾಜ್ ಮನ್ಪು ಶೋಭಾ ತರಬೇನೆ ಪನ್ನ ನೆನಪಂಡು ಐಸ್ದ ಕ್ಯೂಬ್ ಉಂಡ ಅವೆಂದೆಪ್ಪು ನಮ್ಮ ಈ ಕೆಕ್ಕಿಲ್ದ ಮುದ್ದೆಲು ಉಂಡದ ಇಡೆ ಆ ಐಸ್ದ ಕ್ಯೂಬ್ ಉಡು ಅಡೆಗೆ ಮಸಾಜ್ ಮನ್ಪು ಕುಜಲ್ದ ಮೂಲೆ ಉಂಡದ ಈ ಮುದ್ದೆಲ್ದು ಐಸ್ದ ಕ್ಯೂಬ್ ಉಡು ನೆಟೆ ಮಸಾಜ್ ಮನ್ಪು ಒಂಜಿ 3 ಸೆಕೆಂಡ್ ದಿಲ್ಲ ಇಂಚ ಮನ್ಪು ಕಣ್ಣು ಮುಚ್ಚಿದು ಫುಲ್ಲು ರಿಲೀಫ್ ಆಪುಂಡು ನಿಕ್ಕು ತರಬೇನೆ ಅಂದು ಯಾನ್ ಅಂಚೆನ ಜೋಕುಲು ಅಂಚೆನ ಅನ್ಪು ನಿತ್ತೆ ಗೀತ್ ಮೂಲ ತಿತ್ತ ಬತ್ತಾಲ್ ಎಕಡೆ ಓಡಬೋದಿತ್ತ ಕ್ಯಾರೆಟ್ ಲಾವು ಮೂಲಂಗಿ ಲಾವು ಒಂಜಿ ಕೊರ್ಲಿ ಅಲ್ಲ ಕುಂಜಿ ಕೊರಿಯ ಸುಜಿ ಓ ಕ್ಯಾರೆಟ್ ಲಾವ ಅಲ್ಲಂಗಿ ಒಟ್ರೆ ಒಂಜಿ ಕುರ್ರಂಚಿ ಬರಿಟ್ ಕುಲ್ಲಾಡು ಯಾನ್ ಮಸಾಜ್ ಮಲ್ಪುಡ ಮಲ್ಪು ಶೋಭನಿಲ್ಲ ಪೋ ಸೋಕುಡು ಮಸಾಜ್ ಮಲ್ಪ ಕೆಂಕ್ ಬಲಾವ ಕೈ ಕರ್ಬರು ಒತ್ತಾರಂಡು ಕೈ ಬ್ಯಾನ್ ಇಂಕು నేను చెప్పా షోకుడు ఎన్న పార్దు కై కట్టే మెసేజ్ మనకు నేను చెప్పాను చాండాలి నిద్రగా షోకు మనుపుడు కొల్పు మెసేజ్ కైకు అలే తరేకు ఎంక కైకు ಗೀತಾಗ ಬಟಾಟೆ ಕೊರ್ಲೆ ದೀಪಕನ್ನೆದಾನೆ ಹಂಚ ಆಯ್ ಬತ್ತೀನಿ ಪೋಯಿನ್ಯ ಬಕೊಂಜಿಯ ಎಲ್ಲಿಯಪ್ಪನ ಗೀತ ಯಾನ ಎನ್ನ ಫ್ರೆಂಡ್ಗ ಗುಡ್ಡೆ ಕರಂಡೆ ಪುಲ್ಲಿ ದೆಪ್ಪರೆ ಪೋತಿನ್ಯ ಕರಂಡೆ ಪುಲ್ಲಿ ದೆಪ್ಪನಾಗ ಯಾನ್ ಅಂಗಡಿ ಪಾಡೊಂದೆ ಫ್ರಾಕತ್ತ ಪಾಡ್ದು ಮಿತ್ತಿದೆತ್ತು ಪತ್ತೊಂದೆನಾ ಅಲ್ಲ ಪತ್ತ ಅವಳೊಂಜಪ್ಪ ಮೂಸೆ ಏಡು ಒಂಜಿತ್ತು ಮೂಸೆ ಏಡಿತ್ತನ ಅವು ಏಡು ದಾದ ಮಂತಲ್ಲಿ ಗೊತ್ತಿಲ್ಲ ಮೊಲೆನ್ ತೂದು ಬೇರಿ ಬತ್ತೀನಿ ಮೊಲೆನ್ ಬೇರಿ ಬತ್ತಿನ ತೂಯಿನಿ ಯಾನು ಮೂಲು ಒಂಜಿ ಸುತ್ತ ಹಾಕಿದ್ದು ಮುದೆಳ್ಳು ಕುಲ್ಯನಾ ಮೋಲು ಮಮ್ಮಿ ಬಂದು ಬಲಿಪಲಿಯ ನನ್ನ ಮೋಲೆ ಅನ್ನಲ್ಲೇ ಯಾನು ಮೊಲೆನ್ ಬೇರಿ ಬತ್ತಿನ ತೂಯಿನಿ ಒಂಜೇ ಓಟ ಅಲ್ತಕ್ಕ ಆಯ್ತ ಸಾಯ್ಬೇರು ಬರ್ತೇರಿ ಏಡು ಬರ್ತಾರೆ ಆರು ಬಂದ್ಪು ನೀಗುಲ್ ದಾದ ಹಂಗಿದ್ದಿರ್ತಂದು ಓಡೆ ಹೋಗ್ಬಿಡಿ ಏಡು ಬೇರಿ ಬರ್ತದಲ್ವಾ ಕರೆಂಟ್ ಬಿಲ್ ಪೇಜ್ ಅಲ್ಲ ಕರೆಂಟ್ ಬಿಲ್ ಹಾಕದಲ್ಲ ಯಾನ್ ಕರೆಂಟ್ ಬಿಲ್ ಬತ್ತ ಒಂದು ಅಲ್ಲಿ ಬುದ್ದೆ ಅಲ್ಲಿ ಬಕ್ಕ ಬರ್ಪಾರು ಬುಲ್ತೊಂದು ಮಮ್ಮೆಗೆ ಅಲ್ಲೇ ಬುದ್ದೆ ಬರ್ತೀನಿ ನಾನು ಬೋಡ ಸೋಬಕ್ಕ ಆತ ಮಾತ ಪೋಗ್ರಿ ಅಂತ ಚಿಕ್ಕಿ ವಿಲನ್ ಪಾಡ್ವಾರ ಯಾನ್ ಪಾಡ್ವೆ ಎಂಕ ವಿಲನ್ ಕ್ಯಾರೆಟ್ ಪತ್ತು ತೆಲಿಪೆರಿಚ್ಚಿಯ ಬಜ್ಜಿ ಪೊಕ್ಕಿ ಯಾನಚ್ಚಿದೆಯ ಅವ್ರು ಬೆಟ್ಟನಾಗ ಯಾನಿಜ್ಜಿ ಯಾನ್ ಬರ್ತದಿಲ್ಲಾಡು ಆಂದ ರಾತ್ರಿ ಮುಟ್ಟ ಗೊಬ್ಬೊಂದಿತ್ತ ಎಂಕುಲು ಫ್ರೆಂಡ್ಸ್ ಮಸ್ತ್ ಜನ ಈ ಮಿಂಚಿ ಪುಡಿ ಬರ್ಬತ್ತ ಮಿಂಚಿ ಉಳ ಅವೇನು ಬರ್ತಿದ್ದೆ ಡಬ್ಬೆಡ್ ಬಾರ್ದಿತ್ತೆ 2 ದಿನ ಮುಟ್ಟ ಇತ್ತು ಬಕ ಸೈತನು ಮೊಂಟೆ ಬತ್ತನು ಐಕೆ ಬೀಲ ಬಲ್ಲು ಕಟ್ಟನು ನೆಟ್ ದೈತ ಮುದೆಳ್ಳು ಕಟ್ಟನು ಮನದಾನಿ ಕಾಂಡ ಏರೋ ಕೊನಪು ನಾಕುಲು ಕೊನಪುನು ಏತು ಮಾತ ಗೊಬ್ಬೊಂದಿತ್ತ ಗೊತ್ತನ ಇತ್ತ ಆ ಗೊಬ್ಬು ಏರುಲ್ಲೇರು ಬಚ್ಚ ಗೊಬ್ಬೊಂದಿತ್ತ ಗೆರಬಾರ್ದು ಕಣ್ಣೆ ಮುಚ್ಚೆ ಗೂಡು ಅವು ಪೂರ ಏತು ಸೋಕತ್ತಪ್ಪದ ಗೊಬ್ಬು ಅನಿತಕ್ಕ ಮೂರ್ತಿ ಅನ್ನ ವನಸಾಂಡು ಗಿರೀಶ್ ಪೂಜಾರಿ ವನಸಾಂಡು ಪುಲಿಮಿಂಚಿ ಎಂಕ್ ವಿಲನ್ ಪಾಂಡ ಸುಜ್ಜಿ ಎಂಚಾವ್ಯ ತೆಲಿ ಬೆರಿಜ್ಜದ
ಎಂಕ್ ರೋಲ್ ಕೊಡ್ತೀನಿ ಗೊತ್ತಲ್ಲ. ಯಾನ್ ಪಿಕ್ಚರ್ ಒಂಜಿ ಫಿಲ್ಮ್ ಡೈರೆಕ್ಟ್ ಮಂದೆತ ಯಾನ್ ಚಾಪ್ಟರ್ಡ್ ಅವೆಟ್ ಒಂಜಿ ಎತ್ತು ಒರ್ಮ ಸರಿಯನ ನೀರು ಮುಕ್ಕದೇರು ಕೆದುಕು ಲಕ್ಕುನು ಅಕುಲು ಕ್ಯಾರೆಕ್ಟ್ ಪನ್ಪಿನಿ ಒಂಜಿ ಸೀನ್. ಯಾನ್ ಡೈಲಾಗ್ ಪನ್ಲೆ ಪನ್ನಾಗ ಯಾನ್ ತೇಲ್ತದೆ ಪನ್ಪುನಿ ಯಾನು ತೇಲ್ತದೆ ಪನ್ಪಿನಿ ಎನ್ನ ಬಂಗಾರ ಇಜ್ಜಿ ಬಂಗಾರ ಕೊನೆರು ತೆಲಿಪುನ ಏಕಂಪಿನಿ ದೇ ಓ ಇರ್ನ ಬಂಗಾರ ಕೊನೆರು ಇರು ತೆಲಿಪುಂದಾದೇಕು ಖುಷಿ ಆಪಿರೇರೆಗ್ ಒಂತೆ ಬೇಜಾಡು ಬಲ್ಲೆ ಕೋಪಡು ಬಲ್ಲೆ ಪನ್ಪೇರು ಯಾ ಪನ್ಪುನಿ ಎಂಕ ಆ ಒಂದು ಇಜ್ಜಿ ಆ ಒಂದು ಇಜ್ಜಿ ಪನ್ಪು ನಾಕು ಪನ್ಪಿನಿ ತೆಲಿಪೊಚ್ಚ ಓ ದೇವರ ತೆಲಿಪೊರ್ಚಿ ಮಾರ್ಯಾರ ಒಂಚೂರು ಸೀರಿಯಸ್ ಆದ ಪನ್ನೆ ಯಾ ಪನ್ಪುನಿ ಒಂಚೂರು ಉಂತಲೆ ಒಂಚೂರು ಕುಡ ಮಮ್ಮಿನಿ ಕುಡ ಮುರ್ಕ ಅವನು ಅರವಿಂದ್ ಬೋಳಾರ ಎಂಕಲ್ಲ ಬಂಗಾರ ಬುರ ಕಂಡು ಗೊತ್ತಲ್ಲ ಅಲ್ತಿನ ಬುಕ್ಕ ಕುಡರ ಮುರ್ಕ ಏರಿ ಏಚ ಲಾಸ್ಟ್ ಪಂಡೆ ದಂಬು ಕಟ್ಟು ಆಯ್ಕೆಂಡ ಬರಿತ ಕೊಂಚ ಪನ್ಪುನಿ ಹೊರ ಪನ್ನು ಮಾರೈತೆ ತೆಲಿಪೊರ್ಚಿ ಹೊರ ಕಂಟ್ರೋಲ್ ಮಲ್ಪುಲ ಬಕ್ಕ ತೆಲಿಪು ಬೋಡ್ತಾರೆ ಎಂಚಲ ಮಂತದ ಪಂಡೆ ಆಯ್ಕೆ ಬಾ ದೇವರ ಮೇರೆ ಒರಿಜಿನಲ್ ಬಂಗಾರ ಕಂತು ಕೊರ್ಲೇ ಬಂಡೇರು ಅದು ಎಕಡೆ ಬಂಡಾರು ಪಿಲಿ ಪಂದು ಇತ್ತದಾದ ಬಗುಳಿನಿ ಪುಕ್ಕೇದು ಅವು ಎಲ್ಲಿಯಪ್ಪನಾಗಯ ಇತ್ತ ಮಲ್ಲಾತೆ ಉಂಡಾರ ವನಿತಕ್ಕ ಈರು ಒಲ್ತಾರಕ್ಕ ಯಾನ್ ಕುಡ್ಲೈ ಕುಡ್ಲಾ ಪಂಡ ಸುರತ್ಕಲ್ದಾಲ್ ಯಾನ್ ಈರ್ನ ಮಗಿ ಶೋಭಕ್ಕ ಬೊಕ್ಕ ಗೀತಾ ಅಕ್ಕ ಎನ್ನ ಅಕ್ಕನಕುಲು ಶೋಭನ ಮಗೆ ಗೀತ ನಿನ್ನ ಅಕ್ಕ ಯಾನೇರು ವಿಲನ ಯಾಂದಾದ ಮಲ್ಪೋದು ಬೇರೆಗಾನೆಲ್ಲ ಪೆಟ್ಟುಂಡ ಎನ್ನ ಯಾನ್ ಹಾಕು ನನಗೆ ಗೀತಗೆ ಹಾಕ್ಯಾರ ರೋಲ್ ಇತ್ತು ನಕೊರು ಯಾನ್ ಅಲೆಗೆ ಹಾಕ್ವೆ ಸರಿಟು ಯಾನ್ ಈ ಎನ್ನ ಮಗೆ ಶೋಭಾ ಅಕ್ಕ ಬೊಕ್ಕ ಗೀತ ಅಕ್ಕ ಎನ್ನ ಅಕ್ಕನಕುಲು ಈ ಎನ್ನ ಮಗೇನ ಹಾಕುಲ ಅಕ್ಕನಕುಲ ಓ ದೇವಾ ಅವ್ಗೆ ಗೋವಿಂದ ಯಾನ್ಲ ಕುಡ್ಲಾಕ ಇರು ಕುಡ್ಲಾನ ಎಂಕುಲು ಕುಡ್ಲಾಡ ಎತ್ತೀನಿ ಬಜಲಿಗೇರಿ ಗೊತ್ತುಂಡ ಕಾರ್ ಸೀಟ್ ಅವು ಎಂಕುಲು ಇತ್ತ ಬರ್ತದ ಎಂಕುಲು ನಮ್ಮ ಸುರತ್ ಕಳ್ಳುಲ್ಲ ಅವಳು ಬೂದ್ನಿ ಇಲ್ಲಿ ಬೋಂಡು ನಿಮ್ಮ ಸುಂದರ ಕುಟುಂಬಕ್ಕೆ ಮುಂಚಿತವಾಗಿ ಯುಗಾದಿ ಹಬ್ಬದ ಶುಭಾಶಯಗಳು ಅಕ್ಕ. ಥ್ಯಾಂಕ್ ಯು. ನಿಮಗೂ ಕೂಡ ಒಳ್ಳೆಯದಾಗಲಿ ಆಯಿತಾ. ದೇವರು ಒಳ್ಳೇದು ಮಾಡಲಿ ನಿಮಗೆ ಮತ್ತು ನಿಮ್ಮ ಕುಟುಂಬದವರ ಕೂಡ. ಬೆಲೆಗೆ ಇರ್ನ ಕುಡ್ಲ ಓಲ್ ದಿನೇಶ್ ಪೂಜಾರಿ ಇರ್ನ ಹಾಂ ವನಿತದಾಲಿಜ್ಜ ವನಿತೆಗ ರೋಲ್ ಇಜ್ಜ ಪಾಪ ಯಾನು ಕಾರ್ ಸೀಟು ಓ ಕಾರ್ ಸೀಟಾ ಎಂಕಲ್ಲ ಕಾರ್ ಸೀಟೆ ದಿಂಬು ಎಂಕಲ್ಲ ಕಾರ್ ಸೀಟ್ ಎತ್ತೀನಿ ಎಂಕು ಬಜಲಿಗೇರಿ ಗೊತ್ತುಂಡ ಅಲ್ಲಿ ಬತ್ತೀನಿ ಎಂಕುದು ಹರೀಶ್ ಹರಿ ಹಾಯ್ ತರೆಬೇನೆ ಕಿರಿಕಿರಿ ಮಾರ್ರೆ ಅಂದು ಶೋಭಾ ಐಸ್ದಿಲ್ಲ ಶೋಭಾ ಕೆಕ್ಕಿಲಿಗೆ ನೆಟ್ಟೆ ಐಸ್ದ ಕ್ಯೂಬ್ ದೇತದು ಚೂರು ಮಸಾಜ್ ಮಲ್ಪು ಕಮ್ಮಿ ಆತು ಆಲ್ದಾದ ಕಾಣ್ತೀನಿ ವನಿತಾ ಪೂಜಾರಿ ಅತಿ ಪಾಡಿಯರ್ ಹಾಂ ಬಿರ್ಲವ ಬಿರ್ವೀರ್ ತತ್ತನ ಕಿರ್ವೀರ್ ಕಾಮಿಡಿ ವನಿತಾ ಅಕ್ಕವ ಅಲ್ದಾದಯ್ಯ ಕಾಮಿಡಿ ಅಕ್ಕ ಅಲ್ಲಿ ಕಾಮಿಡಿಯಾ ಅಲ್ಲಿ ಬುಲಿಪೇರ ವನಿತಾ ಈ ಬುಲಿಪೇರವ ಬುಲಿಪೇರವ ಅಲ್ಲಿ ಕಾಮಿಡಿ ಆ್ಯಕ್ಟ್ರೆಸ್ಸಾ ವನಿತಾ ಕಾಮಿಡಿ ಆ್ಯಕ್ಟರಾ ಯಾಪ ಸ್ಟಾರ್ಟ್ ಮಾಡ್ಪುಗ ಒಂಜಿ ಡೈಲಾಗ್ ಕೊರು ಒನ್ಸ್ ದಾದ ಸ್ಪೆಷಲ್ ಎಂಕ ಸ್ಪೆಷಲ್ ಇದು ಅವು ದಾದ ಮಾರ್ರೆ ನೆನಪು ಬಂಗುಡೆ ಪುಳಿ ಮುಂಚಿ ಅವು ಏತ್ ಸರಿ ಪನ್ಪಿನಿ ಮಂಡೆ ಚಪ್ಪಲಿ ಬಂಗುಡೆ ಪುಳಿ ಮುಂಚಿ ಬಂದರೆ ಖಾರ ಆತನ ಮಾರ್ರೆ ನೀರು ಬರ್ರಲ್ಲ ಆಪುಚ್ಚಿ ಹಾಂ ಅವ್ಗೆ ವನಿತಾಗ ಬಗೆಯರು ಮಾತೊಲ್ಲೇರು ನಾಟಕ ಟೀಮಗು. ಹಲೋ ಮೇಡಮ್ ನಮಸ್ತೆ. ಶ್ರೀಕಾಂತ್ ಹಾಯ್. ವೇರ್ ಆರ್ ಯು ಫ್ರಮ್? ಮ್ಯಾಂಗ್ಳೂರು. ಅಕ್ಕ ಡೈಲಿ ಲೈವ್ ಬರ್ಪಾರೆ. ಹಾಂ ಡೈಲಿ ಎನ್ಮರಂಟೆನಾಗ ಲೈವ್ ಬರ್ಪೇನೆ. ಹೊರ ಮಧ್ಯಾಹ್ನ ಬರ್ಪೆ ದಿನ ಲೈವ್ ಬಯ್ಯ ಬರ್ಪೆ. ಒಂದು ಫ್ರೀ ಇತ್ತು ಮಧ್ಯಾಹ್ನ ಹೊರ ಬರ್ತು ಪೋಪೆ 1 ಗಂಟೆ
ಡೈಲಿ ಬರ್ತೆ ಸಬ್ ಮನ್ಪ್ಲೆ ನೋಟಿಫಿಕೇಶನ್ ಇದೆ ಬರ್ಕೊಂಡು ಸ್ಟೋರಿ ಎಡ್ಡೆ ಉಂಡು ಸ್ಟೋರಿ ಪನಿಯಾ ನಿದ್ರೆ ಬರ್ಪುನ ತುಕ ಎಂಚಿ ಎಂಚಿ ಪ್ರತಿಭೆಲುಲ್ಲ ಅವಕಾಶ ಕೊರ್ರೆ ಪೋಡಿಗೆ ಹಾಪುಂಡು ಮರಪ್ಪೆಲ್ ಅಂದಿ ಇಂದಿನಲ್ಲ ನೆನಪು ಪೂಜ ಅಂದು ಮಾರ್ರ ಒಂದಿಚ್ಚಿ ಯಾನ್ ತಿಂತಿಜ್ಜಿ ಮಧ್ಯಾಹ್ನ ತಿಂತೆ ಬೊಕ್ಕ ತಿಂತಿಜ್ಜಿ ಸೋಬು ಹೂ ಎಲ್ಲ ಬಲ್ಲೆ ಅವೇ ಮಾತ ಬರ್ಪೆ ಒಂಜೊಂಜಿಗೆ ವಾತರಿಲ್ಲ ಒಂಜೊಂಜಿ ಕ್ಯಾರೆಟ್ ಕೊರು ಆಯಗಳ ಗೀತಾಗ ದುಂಬು ಕೊರು ಸ್ಪೀಡು ಫ್ರೆಂಡ್ ಆ್ಯಪ್ ಯೂಸ್ ಮಲ್ಪೋರ ಇಜ್ಜಿ ಯಾ ಮಲ್ಪುಜಿ ಫ್ರೆಂಡ್ ಆ್ಯಪ್ ದಾಯಗ್ ಪುಕ್ಕಡಿ ಅವು ಪೂರ ಮನ್ಪರ ಬಲ್ಲೆ ಇಟ್ಟು ಬಾತ ಬೇತೆ ಬೇತೆ ಪೂರ ಬರ್ಪುಂಡು ಮರ್ಲಿರ್ಲಕ್ಕ ಕರ್ಮ ಅవి ಕಾಸು ಮಾತ ಪಾಡೋಡು ಓಕೆ ಅಕ್ಕ ಥ್ಯಾಂಕ್ ಯು ದಿನೇಶ್ ಎಂಕ್ ತುಳು ಕಲ್ಪವೇರಾ ಹಾಂ ಕಲ್ಪವ ಬಲೆ ಇದು ಪಾತಿರೋದಿಲ್ಲರ ಮಾರ ತುಳು ಕಲ್ಪವಡ ಭಾರಿ ಶೋಕ್ ಪಾತಿರೋದಿಲ್ಲ ರೀ ಇದು ಶೋಭಕ್ಕ ಗೋಬಿ ಕುರ್ಲಿ ಶೋಭಾ ಗೋಬಿ ಕೊರುಡಿಗೆ ತುಳು ಕಲ್ಪಗ ಬಲೆ ಹೆಂಗು ತುಳುನಾಡ್ದಕುಲು ತುಳು ಕಲ್ಪವ ನಿಕಲೆ ಬಲೆ ಬಲೆ ಸಫಾನ್ ಬಲೆ ಬಲೆ ಮಾತ ಬಲೆ ಮಾತೆರ್ಲ ಬಲೆ ಎಂಕ್ ಕರೆಕ್ಟ್ ಬರ್ಪುಜಿ ಮಾರೇರು ದಾದೆ ಬರ್ಪುಜಿ ಇದು ಸೊಪ್ಪಾತಿರೋದಿಲ್ಲ ಈಗ ದಾದೆ ಬರ್ಪುಜಿ ಅವು ಕೀಳ್ನೆ ಪನ್ಪ ನಿರ್ದೇಶಕ ಎನ್ನ ನಿರ್ಮಾಣ ಚಿಕ್ಕಿನ ಚಿಕ್ಕಿನ ಕಾಸು ಎರಡು ಉಂಡು ಗೀತಡುಂಡ ಸೋಬಡುಂಡ ಸುರುಕೆ ಬೇಡ ಹೆಂಗೆ ಸುರುಟು ಹೆಂಗೆ ಕಾಸು ತೆಪ್ಪದು ಬಕ್ಕನಿಂದ ನಾಟಕ ಚೋರುಂಡು ತಾಯ್ತಾ ನಂಡಾಯ್ತು ನಂಡು ಉಚ್ಚಗಾಯ್ತು ನಾನಿಪ್ಪ ಸರಿಗೆ ಉಂಡುತ್ತಿಲ್ಲ ಎಂದು ಚೆನ್ನಂಗೆ ನಾಕಿಪ್ಪ ಸೇರ್ಲೆ ಜಾವುಗು ಸೇರ್ಲೆ ನಾಕೆಂದು പിന്നെ ನಾನು ஒரு ಕಸ್ಕಸ್ ಉಂಡಲ್ಲಿ ಅದು ತನ್ನಿಗೆ ತಿನ್ನೆ ಅದು ಕುಚ್ಚೆ ನಾನಿನ್ನೆಂದ್ರೆ ನಿಂಗೆ ಕಾಲ್ತೆ ಅಸರಿಗೆ ಎಂದು ತಿನ್ನಲೆಪ್ಪ ಎಂದ್ರೆ ಕರಿ ಮೀನು ಐಲ ಪುಳಿ ಮೊಳವು ಸಫಾನ್ ಹಾಯ್ ನಾಟಕ ಗೊಯ್ಪೋನ ಎನ್ನ ಕಾಸು ಏರ್ಬೇಡು ಗೀತಡುಂಡ ಸೋಬಡುಂಡ ಸುರೂಟು ಹೆಂಗೆ ಕಾಸು ಬರ್ಪೋ ಪಕ್ಕ ನಾಟಕ ಬರ್ತ ಎನ್ನ ಕಾಸು ಗೀತಡುಂಡ ಕಾಸು ಬರೋದು ಬಿಲ್ಕುಲ್ ಬರ ಯಾರು ಬೊಂಬೆದ ಮುಸುದು ಹೋತದ ಮಾಮಿ ಕಾಸು ಮಸ್ತ್ ಉಂಡ ಹೆಂಗೊಂತ ಕೊರ್ಲಿ ಹೆಂಗ್ ಗೊತ್ತಿಜ್ಜೆ ಆಡುಂಡಿಗೆ ಹಾಯ್ ಬ್ರೋ ಸುಜೀತ್ ನಾಟಕ ನಿರ್ದ ಪೂರ ಎನ್ನ ಮಂಡೆ ಬಾರ್ದಿತ್ತಿ ನಾಂದು ಓ ಸುಜಿತ್ क्या है मेरे पास नहीं है कुछ भी नहीं है ನಿನ್ನ ಅಮ್ಮನ ಹತ್ರ ಇಲ್ಲ ದಾಸ್ ಅವರೇ ನಿಮ್ಮ ಅಮ್ಮನ ಹತ್ರ ಹೇಳಿ ತೋರಿಸ್ಲಿಕ್ಕೆ ತೋರಿಸ್ತಾರೆ ಯಾಕೆ ಸುಮ್ಮನೆ ಬೇರೆಯವರ ಹೆಣ್ಣು ಮಕ್ಕಳಿಗೆ ತೋರಿಸು ಅಂತ ಹೇಳುದು ಅಮ್ಮನ ಹತ್ರ ಹೇಳ ಆಯ್ತಾ ಏ ದಾಸ್ ನಿನ್ನ ಅಮ್ಮನ ಹತ್ರ ಹೇಳು ಸ್ವಲ್ಪ ತೋರಿಸ್ಲಿಕ್ಕೆ ತೋರಿಸ್ತಾರೆ ನೀನು ಅದಕ್ಕೆ ಹೆದರಬೇಡ ನಿಮ್ಮ ಮನೆಯಲ್ಲಿ ಹುಡುಗಿ ಉಂಟು ಯಾವ ವರ್ಷ ಬರ್ತದೆ ಪಾತಿರುದಿಲ್ಲ ಅಲ್ಕಟ್ಟು ಫಾಸ್ಟ್ ಪಾತೆರೆಗೆ ಬರ್ಪುಜಿ ಈ ಫಾಸ್ಟ್ ಪಾತೆರೊರ್ಚಿ ಅವಸರವೇ ಅಪಘಾತಕ್ಕೆ ಕಾರಣ ಪಂದಕೇಂದು ಜರ ಮೆಲಾನೆ ನಿಧಾನವಾದ ಪಾತೆರಲೆ ಪೂರ ಸರಿಯಾಗಿ ಪಾತೆರ್ನೆ ದುಮ್ಮುಂಡದೆ ಯಾನ್ ಇಂಚಿನೇ ಪಾತೆರೊಂದುಲ್ಲ ಸರಿಯಾ ತಪ್ಪ ಪಂಡಲ ಚೆನ್ನ ಮಂತದು ಈರ್ನ ಡೈಲಾಗ್ ಬಿಡ್ಲೆ ಪೂರ ಕರೆಕ್ಟ್ ಆಗಿ ಫಾಸ್ಟ್ ಪಾತೆರ್ನ ಒರರ ತಪ್ಪುಂಡು ಅರ್ಥ ಅಂಡೆ ಒರರ ತಪ್ಪುಂಡು ದಾದ ಮಲ್ಪುನು ಮನೆ ತಕ್ಕ ಮಾಲುಂಡ ಬ್ಯಾಡ್ ಕಮೆಂಟ್ ಏನವು ಅಕ್ಕ ಅವು ದಾಸು ಬಂಡದು ಎಕಡಲ ಬತ್ತೆ ದಾದನ ಪೆದನ್ ಪಾತಿರಿ ಪಂಡ ನಪ್ಪೆಡಕ್ಕೆ ಏನುಂದು ಇಟ್ಟ ಬರ್ತದ್ದು ತೋರಿಸಿ ಪನ್ನೊಂದಿಲ್ಲ ಈಗ ನಮ್ಮಡಕ್ಕೆ ಪನ್ನೊಂದು ಹೌದು ಥ್ಯಾಂಕ್ ಯು ಅರ್ಥ ಮಾಡ್ಕೊಂಡಾರ ಅದು ಹಲೋ ಲೈಟ್ ಹೌಸ್ ಬನ್ನಿ ಈ ಜನ ಒಂದು ಲೈಟ್ ಬರ್ತದೆ ಹೋಗ್ತೀನಿ ತೆಕ್ಕಾಯಿರ ಜನ ಇರ್ತೀನಿ ಜಗಳ ಬೇಡ ಗಿಲ್ಲಿಗೆ ಓಟ್ ಹಾಕೋದಿಲ್ಲ ನಾವು ಗಿಲ್ಲಿಗೆ ಎಂತ ಓಟ್ ಹಾಕೋದಿಲ್ಲ ನಾವು ಹಾಕೋದು ಎಂತ ಓಟು
ಅದು ಮುಗೀತು ಮಾರ್ರೆ ಸೀಸನ್ ಎಲ್ಲ, ಇನ್ನು ನನಗೆ ಯಾಕೆ ಎಲ್ಲ ಓಟು ಆಯ್ತಾ. ಜಗಳಿಲ್ಲ. ಕಾ ಸೀರೆ ಪಾಡೋಡು ಚಿಕ್ಕಿಯವೇ ಕತೆ ಏನ್ ಬರಪ್ಪ. ಹಾಂ ಹಾಂ ಹಾಂ, ಬ್ಯಾಡ್ ಕಮೆಂಟ್ ಐಡಿ ಬ್ಲಾಕ್. ಅದು ಹೈಡ್ ಮಾಡಿದ್ರು ಶೋಭಾ. ಗ್ಯಾಸ್ ಲೈಟ್ ಹತ್ಯಾವ ಲೈಟ್ ಹೌಸ್ ಯಾ. ಮುಂಬೈ ಇಂಡಿಯನ್ಸ್ ಗೆಲ್ಲೋದು ಈ ಸಲ. ಮುಂಬೈ ಎಂತ ಗೆಲ್ತದ? ಗೆಲ್ಲಿ ಅಂಚಿನ ಮಸ್ತು ಇಲ್ಲ ಅಂದ್ಯ ವನಿತಾ. RCB ಗೆಲ್ಲಲ್ಲ, RCB ಸೋಲುತ್ತೆ. ಓನ್ಲಿ ಮುಂಬೈ ಇಂಡಿಯನ್ಸ್. ಎಂಕು ತುಳುಕಲ್ಪಲೆ ಮಾಮ. ಮಾಮ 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 ಓಡಬೇಕು ತೂಪು ನಾನು. RCB ಕಪ್ಪು ಗೆಲ್ಲಲ್ಲ, ಪರವಾಗಿಲ್ಲ ಈ ಸರ್ತಿ ಕಪ್ಪು ನಮ್ದಾಯ್ತಾ. ಗೆದ್ದಾಯ್ತು ಮಾರಯ್ಯ, ಈಗ ಎಲ್ಲಿಂದ ಗೆದ್ದುದಾ? ನೀನು ತಲೆವಾ ಗೆದ್ದಲಿಕ್ಕೆ? ಹೌದವಾ, ಗೆದ್ದಿ ಆಯ್ತು. ಲೈಟ್ ಹೌಸ್ ಕಪ್ ಚುಪ್ ಚುಪ್. ನಮ್ಮ ಗೀತಾ ಮಾಮಿ ಉಂಡು, ಗೀತಾಂಟಿ ಉಂಡ್ಯಾ ಶೋಭಾ? ನಮ್ಮ ಗೀತಾಂಟಿ ಒಲ್ಲೇರು ಮೂರ್ತಿ ಅನ್ನ ಇಂಗ್ಲೀಷ್ ಕಲ್ಪಲೆ ಅಂದೆ, ಇಂಗ್ಲೀಷ್ ಇಂಕ್ಲ ಕಲ್ಪೋರು. RCBಗೆ ಚಿಪ್ಪು, ಮುಂಬೈಗೆ ಕಪ್ಪು. ಹೌದು, ಎಂತ ಕಪ್ಪು ಎಂತ ಚಿಪ್ಪ. ಈ ಸರ್ತಿ ಇಲ್ಲಿಗೆ ಚಿಪ್ಪ ಆಗ್ತದೆ. ಈಗೇನೆ ಗಲಾಟೆ ಮುಂದುವರಿದ್ರೆ ಇಲ್ಲಿ ಚಿಪ್ಪ ಅಂತೂ ಗ್ಯಾರಂಟಿ. ಈಡು ಕಲ್ಪರ ವನಿತಕ್ಕ ಕಲ್ಪರ ಪೋಪಲ ಅಂದಾಲು. ಈ ಸರ್ತಿ ಅಲ್ಲಿ ಎಂತ ಆಗಲಿಲ್ಲ, ಅದು ಇಲ್ಲಿ ಚಿಪ್ಪು ಬರ್ತದೆ. ಇಲ್ಲಿ ಊಟ ಮಾಡಲಿಕ್ಕೆ ಸಹ ನಾವು ಪರದಾಡಬೇಕು ಸ್ವಲ್ಪ. ಇನ್ನು ಒಂದು ದಿವಸ ಮಾಡಿದ ಅನ್ನ ಒಂದು ವಾರ ಇಡಬೇಕು. ಖಾಲಿ ಗಂಜಿ ತೆಲಿ ಕುಡಿಬೇಕು, ಇಲ್ಲಾಂದರೆ ಇಲ್ಲ. ಗ್ಯಾಸೇ ಇಲ್ಲ, ಮತ್ತೆಂತ ಮಾಡೋದು? ನಿಕ್ಲೇನು ಮಾಮಿ ಅಂತ ಕರಿಬೋದಾ ಎಂದು ಹೇಗೆ ಹೇಳಬೇಕು? ನಿಮ್ಮನ್ನು ಮಾಮಿ ಅಂತ ಕರಿಬೋದಾ ಎಂದು ಹೇಗೆ ಹೇಳಬೇಕು? ಇರೇನು ಮಾಮಿ ಪಂದು ಲೆಪ್ಪೋಡಾ? ಇರೇನು ಮಾಮಿ ಪಂದು ಲೆಪ್ಪೋಡಾ? ರಮೇಶ್ ಹಾಯ್. ಶೋಭಕ್ಕ ನಾಟಕ ಉಳ್ಳರತ? ಹಾಂ, ಉಲ್ಲ ಹಿಂದಿ ಕಲ್ಪವೆ. ಹಿಂದಿ ಹೆಂಗೆ ಬರ್ಪುಂಡು ಶೋಭ ಗೀತಾ? ಹಿಂದಿ ಬರ್ಪುಂಡು, ಕನ್ನಡ ಬರ್ಪುಂಡು, ತುಳು ಬರ್ಪುಂಡು, ಮುಸ್ಲಿಂ ಬರ್ಪುಂಡು, ಮಲಯಾಳಿ ಮನ್ಸಲಾವು, ತಮಿಳ್ ಅರ್ಥ ಆಪುಡು, ತೆಲುಗು ಬರ್ಪುಜು ಅಂತ ಗುಳುಗುಳು ಬರ್ಪುಡು. తెలుగు పాట అంత గుళుగులు పడుతుంది అండ్ అర్థాపు తెలుగులు. ಅರ್ಥ ಏನು? ಯಾನೀರೇನೆ ಮಾಮಿ ಲೆಪ್ಪೋಡ ಅಂದರೆ ನಾನು ನಿಮ್ಮನ್ನು ಮಾಮಿ ಅಂತ ಕರಿಬೋದಾ? ಮಾಮಿ ಅಂದರೆ ಅತ್ತೆ, ಮಾಮಿ ಅಂದರೆ ಅತ್ತೆ. ಅರ್ಥ ಆಂಡು ಆನಲ್ಲ ಆಂಡು ಆಂಡು. 20 ಬಾಂಬೆಗೆ ಇರುವಾಗ ಬಾಂಬೆಗೆ ಬರ್ತೇವಂತ ಅಂದ. ಇಲ್ಲಿ ಪೋಪನ ಬಾಂಬೆಗೆ ನಮ್ಮ ಆಂಜವು ಬೈ ಜತೆಯ ವನಿತ. ದಾನೆಗೆ ನಾಗವಲ್ಲಿ ಮಾಮಿ ಯಾನು ಪೋಪ್ನ ಮಾಮಿ ಏಲೆದಕ್ಕಲು ದಾಯಿ ಅಂಜಂಡ ಇದು ಲೆಪ್ಪುನಿ.
ಅಂಚನಾ ಯಾನು ಪನ್ಪುನ ಮಾಮಿ ಬೇತೆಕ್ಕಲು ದಾಯಿ ಅಂಚ ಇರೇನು ಲೆಪ್ಪುನಿ ಲೆಪ್ಪಿರಿ ಇಟ್ಟಾರು ಮೂರ್ತಿ ಲೆಪ್ಪೇರು ಈರು ಲೆಪ್ಪಾರು ಬಾಕಿದಕ್ಕೂ ಲೆಪ್ಪೇರು ಅದೇ ಪ್ರಾಬ್ಲಮ್ ಉಂಡು ಲೆಪ್ಪಿ ಬೆಟ್ಟಿಗೆ ಮಾಮಿ ಹಾಕ್ಬೇರ ಆಗಲಿ ಗುಜ್ಜತೆ ಪಾತೆರಗ ಲೆಪ್ಪುನು ಖುಷಿಟ್ಟು ಪಟಪತ್ರಿ ಲೈಕ್ ಡನ್ ಥ್ಯಾಂಕ್ ಯು ರಮೇಶ್ ಪೂಜೆಂಡು ಅರ್ಥ ಆಂಡು ಎಸ್ ಅರ್ಥ ಆಂಡು ಅಂದರೆ ಅರ್ಥ ಆಯಿತು ಹಾಂ ನಿಮ್ಮನ್ನು ಏನಂತ ಕರಿಬೇಕು ನನ್ನ ಹೆಸರು ಭಾರತಿ ಅಂತ ಅಕ್ಕ ಅಂತಲೂ ಕರಿ ನೋ ಪ್ರಾಬ್ಲಮ್ ಇಂಟಿ ಈರು ಏಪಗ್ಲ ಮಾಮಿ ಅತ್ತ ಇರು ಅಂದ ಹಾಂ ವನಿತಕ್ಕ ಊಟ ಆಯ್ತಾ ವನಿತಕ್ಕ ಇನ್ನ ಒನ್ನ ಸಾಂಡಾಕಿ ಏನಂದಿಲ್ಲ ಸುಜಿ ನಿನ್ನ ಒನ್ನ ಸಾಂಡಾಗ ಅಕ್ಕ ಅಂತ ಕರೀಲಿ ಮಾರೆ ನನಗೆ ಸ್ವಂತ ತಮ್ಮ ಇಲ್ಲ ಆಯಿತು ಆಯಿತು ನನಗೆ ಸ್ವಂತ ತಮ್ಮ ಇಲ್ಲ ತಂಗಿ ಇದ್ದಾರೆ ಅಣ್ಣ ಇದ್ದಾರೆ ತಮ್ಮ ಚಿಕ್ಕಮ್ಮನ ಮಕ್ಕಳೆಲ್ಲ ಇದ್ದಾರೆ ಭಾರತಿ ಅಕ್ಕ ಎಂಚ ಉಳ್ಳರು ಯಾನು ಮಸ್ತ್ ಹುಷಾರುಲ್ಲ ಮಸ್ತ್ ಮಸ್ತ್ ಹುಷಾರುಲ್ಲ ಹೆಣ್ಣು ಮಾಮಿ ಕೂತಾರೆ ಭಾರತಿ ಅಂದ ಮಿಲ್ಪೋಂಡು ಬಾಯ್ ಪಾಡಿ ഞാൻ ತಿನ್ಪೆ ಉಮ್ಮಿಲ್ ನಗಿದಾಗೆ ತಿನ್ಪೆ ಬಕುಮಿಲ್ ಬರ್ತಜಿ ಇರ್ನ ಮಾಮಿನ ಬುದ್ಧಾರ್ಲ ಭಾರತಿ ಪಂಡದ ಓಕೆ ಓಕೆ ಉಮಿಲ್ ಬೋಲ್ ಪಾಡು ತಿನ್ಪೆ ಅಗ್ಗಿದ್ದಾಗಿದ್ದು ಶೋಭ ಪೋಯ್ನಾ ವನಿತ ಪೋಯ್ನಾ ಗೀತಾ ಊರು ತುಂಬಲ್ತಾಲ್ ಗೋಂಕಯ್ಯರೇ ಅಂದು ಊರು ಅಲ್ಪ ಮಸ್ಕಿಟೋ ದಾನೆ ಕೊರಿಯಾ ಅಗ್ಗುದು ತಿನ್ನಿಯರೆ ಇದು ಅತ್ತ ಮೂರ್ತಿ ಬಂಡೇರು ಉಮ್ಮಿಲ್ ಪೋಂಡು ಬಾಯಂಗ ಒಂದಿತ್ತದ ಆಯ್ಕ ಉಮ್ಮಿಲ್ ಬಂದು ಆರು ಬಂಡಿ ಬಾಯಿ ಪೋಂಡು ಮಲ್ಲೆಜ್ಜ ಅಂತ ತಿನ್ಪೆ ಬಂಡ ಎಂಕ್ ಬಡ ಅವಂತುಂಡು ಯಾನು ಲೈಕ್ ಆತುಂಡು ಪೋಪೆ ಎಂಕ್ ಬಡ ಆಪುಂಡು ಯಾನು ಲೈಕ್ ಅದು ಪೋಪೆ ಓಕೆ ಓಕೆ ಲೈಕ್ ಕೊರ್ದು ಪೋಲೆ ಬಾಯ್ ಬಾಯ್ ಬಡ ಅನ್ನು ಒನಸು ಮಲ್ಪಲೆ ಲೇಟ್ ಆಂಡು ಗಂಟೆ 10 ಮುಟ್ಟ ಆಂಡು ಒನಸು ಮಲ್ಪೊಡು ಮಾಮಿ ದೆಪ್ಪುಲೆ ಇರಿಗು ನಿದ್ರೆ ಬತ್ತಂಡ ಮಾಮಿ ಎಂಕಿದ್ರೆ ಬರ್ಪಜಿ ಅಮ್ಮ ಟಿ ವಿ ದೆಕ್ಕಾಂಡು ಬೊಂಬೆ ಗುಡ್ ನೈಟ್ ಮಾಮಿ ಗುಡ್ ನೈಟ್ ಮೂತಿ ಬಾಯ್ಗು ಗುಡ್ ನೈಟ್ ಲಿಕ್ವಿಡ್ ಪಾಡ್ಲಿ ಅಪ್ಪಣ್ಣ ಬಾಯಿಗೆ ಮಸ್ಕೆಟ್ ಬರ್ಪುಜಿರೆಗು ಅಂದ ಎಂಚ ಕಾಂಡಲ ಅಕ್ಕೋನ ಬಾಯಿಗೆ ಲಿಕ್ವಿಡ್ ಪಾಡ್ಡ ಅತ್ತರಲ್ಲ ಆತು ಬೇಗ ನಾನು ಪೂಜೆ ತರ್ತೀನಿ ಆತಾತು ಒಂದು ಸ್ವಲ್ಪ ಒಂದು 10 ರೌಂಡ್ ಬರಡು ಎಂಕ್ ಮರ್ದು ನೊಕ್ಕಲು ಅತ್ತ ಅಂಚ ಓ ಅಂಚ ಬಣ್ಣ
ಲೈಕ್ ಕೊಡ್ತಾಂಡ್ ಬಾಯ್ ಬಾಯ್ ಶುಭರಾತ್ರಿ ಬಾಟಿಕ ಥ್ಯಾಂಕ್ ಯು ಲೈಕ್ ಕೊಡ್ದಾಂಡ್ ಬಾಯ್ ಬಾಯ್ ಶುಭರಾತ್ರಿ ಓಕೆ ಗುಡ್ ನೈಟ್ ಅವು ಹಾಳಾಪುಜ ಫ್ರಿಜ್ಜಲ್ಲಿ ಕಾಣ್ ದೆಪ್ಪನದ ಗಟ್ಟಿ ಪೂರ ಅರ್ಧ రెండు అసలు కుంటుండే ఇట్లా అది రాజు మారారు ఇది భయ్య అర్జున్ కాండ అర్జున్ నన్ను ಬೈಯಗ್ ಮಾತ ನಡಪುಡಂಚಿ ನಾನು ಕಂದಿದ್ದೇನೆ ಕಡೆ ನೆನಪಿಸಿ ಬಂತರ ಕಂತಿದ್ದೇನೆ ಅವು ಮುದ್ದೆ ಮನ್ಪೊಡು ಬಂದು ದಿಜ್ಜಿ ನೀರು ಬರ್ ಕಲರ್ ದಪ್ಪ ಮನ್ಪೊಡು ಅವಳು ಆಯ್ಕ ರಾಗಿದ ಅಂಬುರಿ ಲಕ ಈಗ ರಾಗಿ ಮಂದಿದ್ದು ಅಂತ ಕೊಜಪ್ಪ ಅಂತ ಬರು ಒಂದು ಚಮಚ ಎರಡು ಚಮಚ ಪಾರು ಮಿಕ್ಸ್ ಬಂದಿದ್ದು ಬರೋಲ್ಲ ಆಯ್ಕ ಓಕೆ ಗಾಯ್ಸ್ ಬಾಯ್ ಗುಡ್ ನೈಟ್ ಆ್ಯಂಡ್ ಟೇಕ್ ಕೇರ್ ಇದ ಮಟ್ಟ ಸಪೋರ್ಟ್ ಮಾಡ್ತೀನಿ ತುಂಬ ಧನ್ಯವಾದಗಳು ಥ್ಯಾಂಕ್ ಯು ಓಕೆ ಅಂಚನ ಮಾತಾಡಿಲ್ಲ ಬಾಯ್ ಬಾಯ್ ಆಯ್ತಾ ಬಾಯ್ ಬಾಯ್ ಶೋಭಾ ಬಾಯ್ ಗುಡ್ ನೈಟ್ ಟೇಕ್ ಕೇರ್ ಅನಿತಾ ಗುಡ್ ನೈಟ್ ಜಗ್ಗು ದಾದಾ ಗುಡ್ ನೈಟ್ ಗೀತಾ ಗುಡ್ ನೈಟ್ ಓಕೆ ಬಾಯ್ ನಾನು ಲೈವ್ ಎಂಡ್ ಮಾಡ್ತಿದ್ದಿಲ್ಲ ಎಲ್ಲ ದಿಕ್ಕ ಮಧ್ಯಾಹ್ನ ದಿಕ್ಕು ಏಜಿನ ಬೈಯ ದಿಕ್ಕು ಓಕೆ ಬಾಯ್